Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಇನ್ನು ಇನ್ನು ನೋಡುವಾಸೆ ತುಂಬಿತಮ್ಮ, ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಸಾಲದಮ್ಮ. ಇನ್ನು ಇನ್ನು ನೋಡುವಾಸೆ ತುಂಬಿತಮ್ಮ, ಇನ್ನು ಕೋಟಿ ಜನುಮ ಬರಲಿ ನನಗೆ ಸಾಲದಮ್ಮ. ಅಭಯ ಹಸ್ತ ನೋಡಿ ಜೀವ ಕುಣಿತಮ್ಮ, ಅಭಯ ಹಸ್ತ ನೋಡಿ ಜೀವ ಕುಣಿತಮ್ಮ. ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ, ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ. ಎಂಥ ಅಂದ ಎಂಥ ಚಂದ, ಎಂತ ಅಂದ ಎಂತ ಚಂದ ಶಾರದಮ್ಮ, ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ, ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಈ ಊರ ಕಾಪು ನಂಚಿ ಪೆರಿಯ ಗುರಿಕಾರೆ, ಆ ಊರು ಪೋಂಡಲಂಜಿ ಮಿನ್ಕು ಗುರಿಕಾರೆ. ಈ ಊರು ಕಾಪು ನಂಚಿ ಪೆರಿಯ ಗುರಿಕಾರೆ, ಆ ಊರು ಪೋಂಡಲಂಜಿ ಮಿನ್ಕು ಗುರಿಕಾರೆ. ಸತ್ಯೋದ ತಾದಿಗೆ ಮಲ್ಲ ಪುದರಾಯಿ, ನ್ಯಾಯೋದ ತಾದಿಗೆ ಮೂರ್ತಿರಾಯಿ. ಸತ್ಯೋದ ತಾದಿಗೆ ಮಲ್ಲ ಪುದರಾಯಿ, ನ್ಯಾಯೋದ ತಾದಿಗೆ ಮೂರ್ತಿರಾಯಿ. ಈ ಊರು ಕಾಪು ನಂಬಿ ಪೆರಿಯ ಗುರಿಕಾರೆ, ಆ ಊರು ಪೋಂಡಲಂಜಿ ಮೆಂತು ಗುರಿಕಾರೆ. ಈ ತುಳುನಾಡದ ಆಸ್ತಿ ಗೊತ್ತಾಡತ್ತೆ. ಅವ್ವ ಆತೇನಾ? ಈ ಮನ್ನಡ ಬೆಂದ್ರ ಬೋಡಾದಿಪ್ಪುನಂಚಿತ್ತನ ಕೈ ಹಾ. ಏರ್ ಗೊತ್ತಾಂಡ? ಏರು? ವೀರಪ್ಪ ನಾಯಕಿ. ಹಾ. ಅಕ್ಕ. ಅಂದ. ಸ್ವಲ್ಪ ಹೊತ್ತು ಭಾರಿ ವರ್ಷ ತುಂಬಿಟ್ಟೆ ಬೇಲೆ ಬೈದಿನಿ. ಹಾ. ಎಂಕಲ್ ಈ ಮೈ ತಕ್ಲತ್ತು. ಬೊಕ? ಆಮೆ ಗಟ್ಟ ಗಟ್ಟ. ಬೊಕ ಈ ಕೈ ಮೂಲಿಂಚಿನ ಕಾಪು. ಈ ಕೈ ಬಂಡ ಇತ್ತೆ ಮುಲ್ಪದ ಅಂಚ ಬನ್ನಿ. ಹಾ. ಆಂಡೆ. ಹಾ. ಗಟ್ಟ ಗಟ್ಟಾಡು ಸುಲ್ತಾನ್ ಬತ್ತೇರಿಂದ ಗೊತ್ತುಂಡ? ಗಟ್ಟಡ. ಹಾ. ಅವು ಏಪ ಪ್ರಳಯ ದಂಚಿ ಹೋಯಿನ? ಅತ್ತಪ್ಪ ಉಂಡು. ಅಂದ. ಬೊಕ. ಹಾ ಹಾ, ಇಪ್ಪು ಇಪ್ಪು ಇಪ್ಪು. ಉಂಡು ಉಂಡು, ಕಲ್ಬುರ್ಗಿ ಕಲ್ಬುರ್ಗಿದಲ್ ಪೋಲಾಯ್. ಸುಲ್ತಾನ್ ಬತ್ತೇರಿನ್ ಅಂಡ ದುಂಬುದ ಸುಲ್ತಾನ ನಕುಲು ಪುರ ಇತ್ತನ ಜಾಗೆ ಅವು. ಹಾ, ಹಾ, ಹಾ. ಅಂಚ. ಓಹೋ ಹೋ. ಅಡಿಗೆ ಅಕುಲು ಬರೋಂದಿತ್ತನ ಜಾಗೆ ಅಂಚ. ಆಪಗ ಆ ಸುಲ್ತಾನ್ ಬಂದ್ರಿ ಬತ್ತೇರಿ ಬತ್ತೇರಿ ಬಂದ್ರು ಬತ್ತೇರಿಂದ ಆತನ. ಅಂತ. ಹಾ. ಹಾ. ಅಂಚ ಅಲ್ಪಾಡ್ದು ಬರ್ನಾಗ ಯಾನು ಒರಿಯ ಬೈದಿನ ಸುರುಕು ಒರಿಯ ಬೈದಿನಿ. ಹಾ. ಬಟ್ ಮೂಲ ಬೇಲೆ ಮಲ್ತು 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 ಮಲ್ತದ ಪುರ ಊರ್ದ ಬೇಲೆದ ಪುರ. ಅಂತಪ್ಪ. ಒಂಜಿ ಗುರ್ಕಾರ್ ಮೇಲೆ ತೊಂಡೆ. ಬೊಕ? ದೆತ್ತೊಂದೊಂಜಿ ಸುರುಕು ಒಂಜಿ 10 ಜನ ಬೆನ್ಪಾವಂತೆ. ಐದಕ್ಕೊತ್ತ ಒಂಜಿ 20 ಜನ ಬೆನ್ಪಾವಂದುಲ್ಲೆ. ಅಂಚನೆ ಒಂಜಿ ಊರುರ್ದು ಪುರ ಕೆಲವು ಜವನೇರು ಬೇಲೆ ಬತ್ತನಕ್ಲೇನು ಅಂತಪ್ಪ. ಬೇಲೆಗೆ ಸೇರ್ಸವನು. ಹೌದು. ಎಂಕಲ್ನ ಹಿನ್ನೆಲೆ ಬಾರಿ ಮಲ್ಲ. ಒಲ್ತು ಸುರು ಮಲ್ಪೊಳಿ ಸಾಧಾರಣ? ಸುರುಮಲ್ಪೊಲಿ ಎನ್ನ ಪುದರ್ದು. ಪುರಪ್ಪು. ಎನ್ನ ಪುದರ್ ವೀರಪ್ಪ ನಾಯಕಿ. ವೀರಪ್ಪ ನಾಯಕಿ. ಎನ್ನ ಅಮ್ಮೇರು ಶಿವಪ್ಪ ನಾಯಕಿ. ಆಯನ ಆರ್ನ ಅಮ್ಮೇರು ಸೂರಪ್ಪ ನಾಯಕಿ. ಅಂಚ ಪಿರ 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 ಹೋಗ್ಲು. ಆ ಸೂರಪ್ಪ ನಾಯಕಿನ. ಬೊಕ್ಕ ಆರ್ನ ದುಂಬು ಎಂಕಲ್ನ ಓವು ಮದಕರಿ ನಾಯಕರ್ನಕಲ್ನ ಮೂಲ. ಆತ. ಆ. ಆರ್ನ ವಂಶದ ಕಡೆಯತ ಕೊಡಿ. ಕಡೇತ ಕೊಡಿ. ಕಡೆಯತ ಕೊಡಿ ಆತ. ಕಡೇತ ಕೊಡಿ ಇಂದು ಲೆಕ್ಕ ಎಂಕಲೊಂಜಿ ಮದಿಯಲ್ಲೆತ್ತ. ಕಡೇತ ಕೊಡಿ ಆನೆಂಚಾಪನಿ. ದುಂಬು. ಗೊತ್ತಾನತ್ತ? ಹಾ. ಅಂಚ ಮೇರೆ ಬೇಲೆ ದಕ್ಲೇನ್ ಬೆನ್ಪಾವಣ ಆತು ಸುಲಭತ್ತಿ ಒಲ್ತಪ್ಪ ಪನ್ಪುನ ಬಾರಿ ಸುಲಭ. ನಮ್ಮಂಡತೆ ಬೇಲೆ ದಕ್ಲೇನು ಏರೇರೇನು ಅಲ್ಪ ದೀವೋಡು, ಅಲ್ಪಲ್ಪನೆ ದೀವೋಡು. ಒಟ್ರಾಸ್ ಒಂಜಿ ದನಿಯಿಂದ ಆಯ್ಬೊಕ್ಕ ದನಿಯಿಂದ ಅತ್ತೆ ಅಣಿ ತಾಕ್ಲೇನ್ ಕೇನ್ನ ಯಾತೆ ದನಿಯಿಂದ ಅತ್ತೆ ಬೆನ್ಪಾವಣಕ್ಲು ಬೇತವಿಲ್ಲೇರಿ. ಆನ್ಲ ಅಕ್ಲೆಗೆ ದನಿ ಆನತ್ತ ದನಿ ಆನಂದ ದನಿ ಆಯ್ನ ಎಂಚ ದನಿ ಬಣ್ಣಗನೆ ಪೋಡಿಗೆ ಅವಡು. ಏನೈಕ ಆಯ್ನಾತ ಗಂಭೀರವಾದಿ అని ಏರಡಲ ಕುಶಾಲ್ಪುರ ಪಾತ್ರ ಜೈಕ್ ಐಕ್ ಮೂಲು ದಮ್ಮು ಉಡುಪು ದಮ್ಮ ಉಡುಪುಜಿಂದ ಅಲಜ್ಜಿ ದಮ್ಮ ಉಡುಪಿಂದ ಅಂದ ಅಡಿಗೆ ಬೊಕ್ಕ ಇಲ್ಲಡೆ ಪೋನಾಗ ಇಂಜ ಪುಣಗುಣ ಪರನ್ನ ಗಂಭೀರ ಗಂಭೀರ ಆ ಟಿವಿ ಬಿಡ್ದು ಬೋರ ಇಜ್ಜಿ ದಯಬಂಡ ಕೆಲವು ದೈಕ್ಲೆಗ್ ಎಂಚ ಗೊತ್ತುಂಡಿ ಅವು ನಮ್ಮ ಮೋನೆ ಕರ್ಬದ ಲೆಕ್ಕ ಇತ್ತಣ್ಣನೇ ಅಕ್ಲೆಗ್ ಪೋಡಿಗೆ ಅಂಚ ಆಂಡೆ ಅಂಚ ಕಾಂಡೆ ಲಕ್ಕದು ನಿತ್ಯ ಕರ್ಮೊಳೇನ್ ಪೂರ ಪೂರೈಸಾದು ಇಲ್ಲಲೆ ಇಲ್ಲಲೆ ಆಂಡೆ ಒಂಜಿ ರಡ್ ರಡ್ ಗಂಜಿನ ಸರಿಯಾದ ಚರ್ವಣ ಮಲ್ತದು. ಖಾಲಿ ರಡ್ಡೇ ಗಂಜಿ ಹಿಡಿತಿ. ರಡ್ಡೇ ಗಂಜಿ ಬಂಡ ರಡ್ಡೆ ನಿಂಚ ಪೆಜ್ಜಿದತ್ತು ರಡ್ಡು ಕೈಲಿ ಗಂಜಿ ಗಂಜಿನ ಚರ್ವಣ ಚರ್ವಣ ಗುಂಜಿ ಸವಣಜ್ಜಿ ಎಂಕುಲು ಬೇತೆ ಬೇತೆ ಭಾಷೆಯನ್ನು ಪ್ರಯೋಗ ಮಲ್ತೊಂದು ನೇಯ್ಬಾರ್ದು ನೈಬಾರ್ದು ಉಂಪುನಪುರ ಪರತ್ತ ಅವು ಇತ್ತೆ ಚರ್ವಣ ನಂಗ್ ಅಗ್ಗಿದೆ ಸರಿಯಾದ ಇನ್ನು ಉದರಗ್ ಸೇರ್ಸಾದ ನನ್ನ ಬೇಲೆಗೆ ಬಿದಡ್ನ ತಿನ್ನಿಗೆ ತಿನ್ನಗ ಬಿನ್ನಿರ್ಬತ್ತನ ಅಂತ ಕೊರುವಣ ಓ ಚರ್ವಣ ಚರ್ವಣ ಅವು ಬಚ್ಚಿರೆ ಪುಲಂಡ ಮಾತ್ರ ಕೊರ್ಪುಣಿ ಗಂಜಿನ ಕೊರಿಯರ ನಮಕ್ಕೆ ಗತಿ ಇಜ್ಜಂದ ಏರರ್ನ ಕೈ ತೀರ್ತು ಬೆನ್ಪುಣಗೆ ಬಕ್ಕ ಆಂಡೆ ಆತೇರ್ನ ಪಾತೇರ್ದು ಬೋಪುಣನ್ನ ಗೊತ್ತಾಂಡತಿ ಕೆಲವರ ದಾನೆ ಪುಣ ಗೊತ್ತುಂಡಿ ನಮ್ಮ ಪಾತೇರಂದು ಪೋಯ್ಲೆಕಾನೆ ಪೊರ್ತಾ ಇನ್ನು ಗೊತ್ತಾಪು ಗೊತ್ತಾಡಿ ಅವು ಎಲ್ಲಂಜಿಗೆ ಬಂಗ ವಿಷಯ ಇಜ್ಜಿನ ಇಂಜಿನ ಕಾಡಿ ಪಾತೇರ ಏಪಲ್ಲ ದಿಂಜ ಪಾತೆರಲ್ಲ ಬಲ್ಲಿ ದಾಯ ಗೊತ್ತುಂಡಿ ಜನಕ್ಲೆಗ್ ನಮ್ಮ ಮಿತ್ತಿಪ್ಪುನ ಮರ್ಯಾದೆ ಹೋಗು ಗಂಭೀರವಾದಿಪ್ಪು ಮಲ್ಲ ಮಲ್ಲ ದನಿಕಲ್ ನಕಲು ಬರೋದೋಲೆಗೆ ದನಿಕಲ ನಮಸ್ಕಾರ ಆತೆ ಪಂಡ ಅವು ಗಂಭೀರತೆ ಆ ದನಿನ ಒಂಜಿ ದೇಕಿ ಅಂಜಬೋಡು ಬರ್ಬೇಣ. ಈ ಊರ ಕಾಪೋಲ್ಚಿ ಪೆರಿಯ ಗುರಿಕಾರೆ ಆ ಊರು ಕೋಂಡಲಂಜಿ ಮೆಂಕು ಗುರಿಕಾರೆ ಆ ಊರು ಕೋಂಡಲಂಜಿ ಮೆಂಕು ಗುರಿಕಾರೆ. ಕಂಚಿನ ఆయన ಸಾವ ನಮ್ಮ ದನಿ ನಾವು ಅಂದ ಏಪತ್ತು ನೇರೊಂದು ಮರಲಿರ್ಲೆಕ್ಕ ಬೊಕ್ಕ ನಾವು ಬೇಲೆ ಅನ್ಪಿ ಬೇಲೆ ಅನ್ಪಿ ಬೇಲೆ ಅನ್ಪಿ ಬೇಲೆ ಅನ್ಪಿ ದಿನ ಅಲ್ಲ ಮಲ್ತಿನ ನೆಂಚಿನ ಅನ್ಪಿ ಸಾವಾಜಂತ ಬೊಕ್ಕ ಮಧ್ಯರಾತ್ರಿ ಜಪ್ಪೇರ್ಲತಿ ಮಧ್ಯರಾತ್ರಿ ಲಾಕ ಬೇಲೆ ಅನ್ಪಿ ಬೇಲೆ ಅನ್ಪಿ ಬೇಲೆ ಅನ್ಪಿ ಈ ಊರು ಕಾಪುವಂಜಿ ಪೆರಿಯ ಗುರಿಕಾರೆ ವಾ ಊರು ಕೋಂಡಲಂಜಿ ಮೆಂಕು ಗುರಿಕಾರೆ ಸತ್ಯೋದ ತಾದಿಗೆ ಮಲ್ಲ ಪುದರಾಯಿ ನ್ಯಾಯೋದ ತಾದಿಗೆ ಮೂರ್ತಿ ರಾಯಿ ಗುರಿಕಾರೆ ಗುರಿಕ ಕಾರತ್ತ ಗುರಿಟ ಕೌಂಪೋಡ್ ನಾನು ಮಾರಿಲೆ ಅಳಮೆ ಎಡ್ಡೆಂಬೇರೆ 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 ಮರ್ಯಾದಿ ಜಾಗ್ರತೆ ಜಾಗ್ರತೆ. ಪದಂಗಿತ್ತು ನೋಡು ಪದಂಗಿ ಹಾಗೆ ಕುಂಟನು ಬೊಕ್ಕಾಯಿನಿ ಕುಂಟನು ಮಲ್ಲಾಂಪಡತ್ತ ಕುಂಟಿ ಯಾರನ ಯಾರ ಕುಂಟು ಕುಂಟು ಇರ್ನ ಹಾ ಅರ್ಜುನ್ ಯಾರು ಅರ್ಜುನ ಇರ್ನಿ ಏನು ಅರ್ಜುನ ಇರ್ನ ಇಲ್ಲ ಯಾನು ಕುಂಟ ಅರ್ಜುನ ಇರ್ನ ಕುಂಟ ಇರೆ ಅರ್ಜುನ ಓ ವಾಸಜನ್ನೆ ಕುಂಟೆ ಇರ್ನತೆ ಈರೆ ಕುಂಟ ಅರ್ಜುನಕ್ಕೆ ಓ ಮಾರಿ ಆರು ಆರ್ನ ಕುಂಟು ಆರು ಅರ್ಜುನ ಆರ್ನ ಕುಂಟು ಆರ್ನ ಬುಡದಿ ಅರ್ಜುನ ಬುಡದಿನೇನು ಆರು ಅರ್ಜುನ ತೂತಾಣ ಇದ್ದಿ ತೂತಾಣ ಯಾನು ಅರ್ಜುನ ತೂತಾಣ ತೂತಾಣ ಇರ್ ರಾತ್ರಿ ಮಾತ ಜತ್ತಿ ಬುಕ್ಕ ಅರ್ಜುನ್ಗೆ ಏರ್ ಬಣ್ಣ ಆಯ್ ಬಣ್ಣೆ ಆಯ್ ಬಣ್ಣೆ ಕೊಡೆ ಅಲ್ಲೇ ಆ ಕೊಟ್ಟೆ ಕಾಣೆ ಕೇಸವ ಏಪಲ್ಲ ಸುಳ್ಳು ಮನೆ ಆ ಕೊಡ್ಚಿ ಕೇಸವೇ ಮೇರೆ ಆ ಕೊಚ್ಚಿ ಕೇಸವ ಅವತ್ತು ಮರೆ ಆ ಕೋಟೆ ಕಾಣ ಕೇಸವೇ ಆ ಕೇಸವ ಆ ಕೇಸವ್ ಆಕ್ರೋಟು ಆಕ್ರೋಟು ತಿನ್ನ ಕೇಸವ ಕೇಸವ ಹಾಕೋಟೆ ಕಾಣ ಎಂಚಿ ಸಾವುದ ಪುದಾರ್ ಮಾರ ಆಕ್ರೋಟು ಕಾಣ ಆಕ್ರೋಟು ಕಾಣ ಕೇಸವಾಗಿ ಕೇಸ ಹಾಕನ ಕೇಸವ ಹಾಕೋಟೆ ಕಾಣ ಕೇಸವಿ ಬಾ ಎಂಚಿ ನರಕ್ಕದ ಪುದಾರಿ ಇಲ್ಲಬೇ ಐದು ಕೇಸವಾಗ ಹಾಕನ ಕೇಸವು ಅಂಜಿದೀಪೆ ಕೇಸವೇ ಜೀವನ ಶಿಸ್ತು ಮಾಡು ಗಂಟಲಲ್ಲಿ ಕಿಚಿ ಕಿಚಿ ಆರು ಆರು ಇಲ್ಲ ನಡತ್ವತ್ತನೆ ಒಂಜಿ ಸುಸ್ತ ಓಡುದು ಐಕೆ ಎಡ್ಡೆ ಮುಂಚಿದ ಪೊಡಿ ಬಾಡ್ದೆ ಚೂರು ಕಲ್ಲಡದೆ ರಮ್ಮ ಪರಡು ಹೆಚ್ಚಿನ ಬರು ಎಡ್ಡೆ ಮುಂಚಿದ ಪೊಡಿ ಬಾಡ್ದೆ ಕಲ್ಲಡದೆ ರಮ್ಮ ಪರಡು ಎಂಜಿನ ಬರೋಡು ರಮ್ಮ ಅವು ಇಂದು ತೊಡೆ ಪಾಡ್ದೆ ಎಡ್ಡೆ ಮುಂಚಿದ ಪೊಡಿ ಬಾಡ್ದೆ ಕಲ್ಲಡದೆ ಪರ್ಪುಣ ಇಲಾಖೆ ತೋಜೋಣ ಡಬ್ಬೆ ಪರ್ಪುಣ ಇಲಾಖೆ ಪರ್ಪ ಬೇರೆ ಬರ್ಪುಣೆ ಒಯ್ದು ಬರೋಡು ಒಯ್ಕು ಒಯ್ದು ಬಾಡೋಡು ಎಂಚದ ಒಂಜಿ ಪೇರಳ ಎತ್ತನೆ ಅವನು ಅರೆಗು ಪೇರಳೆ ಹರಿಯರು ಪೇರಳೆದ ಕೊಡಿಬೋಡು ನಿನ್ನ ದೂಪೆ ಕುತ್ತಾರ ಅವು ಪೇರಲ್ದದೆ ತರಲ್ದ ಕೊಡಿ ಸರಳದ ಕೊಡಿ ಚಿಕ್ಕಿಜಿನ ಪೇರಲ್ದ ಕೊಡಿ ಲಾಪುಡು ಅಂದ ಆವಪ್ಪ ಎಲ್ಲಂಜಿ ಪೇರಲ್ದ ಕೊಡಿ ಪೇರಳೆ ಹಾಪುಡು ಒಯ್ಕು ಪೇರಳೆ ಒಯ್ಕು ಹಾಪುಡ್ಯಾ ಪರಿಯರ ಪರಿಯರ ನೈಗೀರೆಗ್ ಪರಿಯರ ದಲ ಬೋಡ ಒಂಜಿ ಪೇರಳ ಎತ್ತನೆ ಅವಜ ಈ ತೂತಾನೆ ಏನ್ ಬರ್ಪು ಯಾಣ ಬರ್ಪುಡ ಅಂತ ತೂತಾನೆ ಬೊಕ್ಕ ನಿನ್ನ ಮೂಂಕುಗು ಒಂಜೇ ಪೆಟ್ಟು ನಕ್ಕ ದಿಯನ್ನ ಮಗ ಆ ಸುಂಕ ವಸೂಲಿದ ಕೈ ಬೊಯ್ಲೆಕ ಮಿತು ಓದುದು ರಾಮ ಸಮುದ್ರಡು there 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 ನೀರ್ ಜತ್ತಲೆಕ್ಕ ಜಪ್ಪಡು ನೀರು ಹಾಕೊಡು ಬೀಜಿನ ಕೇಸವೇ ಆಕೋಟೆ ಕಾಣು ಡಿಪ್ಪಿ ಇರು ಬೀಜಿನ ಯಾವ್ದ ಪುದರ್ ಮಾರೆ ಆಕ್ರೋಟುಕೊಣ ಅಂದು ಲಕೋಟೆ ಕೇಸವಿ ಬೇಲೆ ಒಡೆ ಮುಟ್ಟೆತ್ತಲು ಮೇಲೆ ಕಣಿಗಿರೆತ್ತದ ಆತನ ಕಾಂಡೆ ಕಣಿಯಗೆರೆ ಪುಣ್ಣ ಕಣಿಯಗೆರೆ ಪುಣ್ಣ ಕಾಂಡೆ ಕಣಿಗೆರೆ ಬಂದು ಈತ ದಪ್ಪತ್ತಿನಿ ಐಟ್ ಅಂಚ ಕೆರೆತ್ತನೆ ಎಂಜಿನ ಕಾಲಿಗೆ ದಾನೆ ದಾನೆ ಸ್ವರ ಯಾರು ನಾನೆ ಕಣಿಕ್ಲೆ ಬಜಕ್ರೆ ಮತ್ತೆ ಈತ ಹಾ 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 ಕಣಿ ಬರೀ ಪಿರೇದು ಕಿರೆತ್ತನ ಕಾಲಿ ಕಿರೆತ್ತನ ಹಾ ಉಂಡೆ ದೊಂಡ ದಾನೆ ದೊಂಡ ದಾನೆ ದಾನೆ ಏರ್ಪಾವುನ್ ದಾನೆ ಕಣಿ ಕಿರೆತ್ತನೆ ಆ ಮರ್ಯಾದೆ ಇಪ್ಪಾಡು ಎಂಗ್ಲ ಎಂಗ್ಲಾಗೆ ಎಂಗ್ಲ ಮುರನಿ ಕರಿನ ವಾರದಲ್ಲ ಸಂಬಳ ಕೊಡ್ತಿದ್ದೀರಿ ಅವು ಆ ಪಾತನ ಅವು ಎಂಗ್ಲ ಕೊರಡು ಏರಿಯಾ ವಾ ಮೂಜಿ ಕಾಸ್ತಾಯ ಸಂಬಳಗೆನ್ನ ಏರಿಯಾ ಏರಿಯಾ ಸಂಬಳಗೆನ್ನ ಬೋಡಾಯ ಬೋಡಾಯ ಓ ಎಲ್ಕೊಟ್ಟೆ ಕಾಂಜವ ಬೋಡು, ಬೋಡು. ಬೋಡ ಸಂಬಳ ಬೋಡ ಆಕೋಟೆ ಕೇಸ ಆಕೋಟೆ ಕಾಣ ಕೇಸವಿ ಬೋಡಂಬೆ ಸಂಬಳ ಬೋಡು ನೀಲ ಬೋಡು ಬೋಡು ಮಂಡ್ಯಾಡ ಈ ಆಡವನೆ ಆಯ್ತು ತೊಗುಲುಗೊಂಬೇನ ಅಂದೆ ಆಯಾ ಡೌನ್ ಹಾ ಆಯಾ ಡೌನ್ ನಿನ್ನೆ ನಾಯ ಆಡೋಣ ಗೊತ್ತಾಗ್ಬಿಜ ನಿಕ್ಕೆ ಆಪುಜಿಗೆವೆ ಯಾನಂಚ ನಿನ್ನ ಜೀವದ ಒಂಜಿ ನೈತಿಕ ಸ್ವಾತಂತ್ರ್ಯ ನಿಕ್ಕಿಜ್ಜ ಇಜ್ಜಿಗೆ ಎಂಚಿನ ತೊಗುಳುಗೊಂಬೇಣ ಅಂಸಿಗೆ ಮರ್ಲೋ ದನಿಕ್ಲೆ ಆಕೋಟೆ ಕಾಣ ಕೇಸವಿ ಏಪಲ್ಲ ಇರ್ತಂಜಿ ಪೆದಂಬ ಸಂಬಳಕ್ಕೆ ಏನು ಬರ ಸಂಬಳ ಬೋಡ ಸಂಬಳ ಬೋಡುಗಿಂದಿ ಹ? ಬೋಡು ಬೋಡು ಬೋಡ అయినట్లు ఖైదీలే మూడు ఏరే సంబళ ఏరే బోడు ఖైదీలే ಇಲ್ಲ ಖೈದಿಲ್ಲ ಬೋಡ ಸಂಬಳ ಆಡು ಕೊಂಡು ಡಿಮ್ ಸಂಬಳ ಸಂಬಳ ತಿಂಗಳ ಹಾಕ್ಯಾರಿ ಅನ್ನ ಕೊರ್ಪುಜ ತಿಂಗಳದೆ ವಾರ ಸಂಬಳ ನಂತಿನ ತಿಂಗಳು ಹಾ ಇಂದೇ ಬಂಡೆ ವಾರ ಸಂಬಳ ನಂತಿನಿಗೆ ಬೇಡ ಏರಡ ಬೇಡ ಐತಾರಜ್ಜಿ ರಜೆ ಬಾಕಿದ ಲಕೋಟೆ ಕೇಸವಡ. ಸಣ್ಣ ಬೋಡ ಅತಿ ಈ ಸಣ್ಣ ಬಯ್ಯಗ ಬೋಡನ ಕೊಡ್ತಾರೆ ಇರ್ ಬೋಡ. ಬಂಡೆ ನಿಕ್ಲೆ ಕೊರ್ಪೆನ್ ಬೋಡ ನಿಕ್ ಬೋಡ ಹಾ ದನಿಕ್ಲೆ ಆಯ ಕೊರ್ನ ಎಂಕ್ಲ ಕೊರ್ಲಿ ಹಾ? ಆಯ ಗೊಲ್ಲ ಕೊರ್ಪರ್ನ ಎಂಕ್ಲ ಕೊರ್ಲಿ ಬೋಡ ಬೋಡ್ಚಿ ಹಾ? ಆಯ ಬೋಡ್ಗೆವೆ ದನಿಕ್ಲೆ ಆಕೋಟೆ ಕಾಣ ಕೇಸವನ ಬುಡೆಸಿದ ಎನ್ನ ಗಂಭೀರತೆಯನ್ನು ಉರ್ತೊಂಡ್ರನೇ ಆ ಒಂದು ಇಜ್ಜಿ ಮಾರ್ರೆ. ಅತ್ತೆ ಆ ಕೋಟೆ ಬಂದದ ಆಯ್ತಾ ಓ ಆ ಕೋಟೆ ಆ ಕೋಟೆ ಎಂದು ಬಂಡಲ್ಲ ನೋಕೋಟೆ ಉಳ್ಳೆ ತಾಡಕಿ ಆ ಕೋಟೆ ಎಂಚಿನ ಮಾರೆ ಅವು ಆ ಪುದರ್ ಮಾರೆ ಸಾವು. ಅದು ಲಕೋಟೆ ಉಂಡತಿ. ಅಂದ ಆಯ್ ಪನ್ಪುನ ಪದಕ್ಕಲ, ಆಯ್ ಪನ್ಪುನ ಈ ಸಾಹಿತ್ಯಗಳ. ಪದಾಯತ್ತು ಪದಾರ್. ಆಯ್ ಕೆಲವು ಅಲ್ಪ ಕುಲೊಂದು ಬೇಲೆದ ಅಲ್ಪ ಕುಲೊಂದು ಪದ ಪನ್ಪೆ, ಐಟ್ ಸಾಹಿತ್ಯನೇ ಜಿ ಕಾ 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 ಕೂ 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 ಅನ್ಪೆ. ಎಂಚಿ ಸಾವುನ ಬಗಲು. ಆಂಡಲ ಅಕೋಟೆ ಅಂಡದಾಯ್ತು. ಆಕಾಶ ಬಂದ ಸಾಯ್ತಾನೆ, ಎಂಕ್ ದಾನ ಗೊತ್ತಾ? ಅವು ಎನ್ನ ಇಲ್ಲದೆ ಪುದಾರ್ ಹಾಕೋಟೆ ಕಾಣ. ಆನ ಅಮ್ಮೆ ಯಾನ? ಗುತ್ತುಜಿ. ಹಾ? ಮೊನೆಂಚೆ. ಏ ಅತ್ತ ಅತ್ತ. ಆ ಕೋಟೆಗಾನ ಎಲ್ಕೋಟೆ ಕೇಸರಿ. ಆನ ಅಮ್ಮೇರದಾಗೇನು ಪೋ. ಲಕೋಟೆ ಕೊಡ. ನದಿಕ್ಲೆ. ಬಲೆ ಬೇಲೆ ಅಲ್ಬೆ. ನದಿಕ್ಲೆ ಕೇಶವನ ಬುಡಿದ್ದಿ ನೆಲ್ಲೆ ಮರ್ದಿಗ್ಲಿ ತವರಂಟು. ಕೇಶವನ ಬುಡಿದ್ದೀನು ಮರ್ದುಲೆ ತವರನ್ನು ಈದೇ ಪೋಪುನ ಆಯ್ಪಾಡು. ಯಾನ ರಜೆ? ಕೇಶವೇ ಯಾನತ್ತ ನದಿಕ್ಲೆ. ಯಾನ ರಜೆ? ಈದಾನ ರಜೆ. ಮರ್ದಿಗ್ಲಿ ತೊಂದರೆ. ಏರೇನು? ಆ ಕೋಟೆ ಕಣ್ಣ ಕೇಶವನ ಬಿಡಿ. ಕೇಶವನ ಬುಡಿದ್ದೀನು ಮರ್ದುಗಳೇ ತವರ ಈದಾಯ ರಜೆ. ಯಾಲ್ನ ಕೇಶವ ಇಲ್ಲ ಒಟ್ಟು ಗೋಪುನೆ ಆ ಕೋಟೆ ಕಣ್ಣ. ಅವು ఆయన ಗುರ್ತುದ ಎಲ್ಪರಿ ಬೇಲೆ ಗುಲ್ಲೆ ಮರ್ದು ಊರ್ಪುನ. ಹಾ ಹಾ ಹಾ. ಅಂಚ ಆಯ್ ಬತ್ತನ ಸುಲಭ ಆಪುನು. ಯಾನ ನಿಕಲು ಒಂಜೇ ಊರ್ದ ಕುಳುಂದೆಂಜಿನ? ಅತ್. ನಿಕಲು ಈ ನಮೂನೆ ಒಂಜೆ ಆತಾರಂದು ಗೊತ್ತಿಜ್ಜಾಣ ಎಂಕ್ ಮಲ್ಲೇಜಿ. ಅವು ನಿಕಲ್ನ ವೈಯಕ್ತಿಕ. ಕುಳ್ಳಿಯಾಡಿ ಮಿತ್ರಿ. ಹಾ? ಕುಳ್ಳಿಯಾಡಿ ಮಿತ್ರಿ. ಕುಳ್ಯಾಡಿ. ಕುಳ್ಯಾಡಿ ಅತ್ತು. ಕುಳ್ಯಾಡಿ ಕುಂಟುದಂಗಡಿ ಕುಳ್ಯಾಡಿ ಮಿತ್ರರು. ನೆಲ್ಲಿಯಾಡಿಗೆ. ನೆಲ್ಲಿ. ನೆಲ್ಯಾಡಿ ಅತ್ತೆ, ಮಲ್ಯಾಡಿ. ಡಿ ಮಲ್ಯ, ಡಿ ಮಲ್ಯ. ಮಲ್ಯಾಡಿ ಅತ್ತು. ಕುತ್ಯಾಡಿ. ತುಳ್ಯ. ಕುತ್ಯಾಡಿ. ಬೆತ್ತೋಡಿ. ಬೆತ್ತೋಡಿ. ತುಳ್ಯಾರಿ ಮಿತ್ರತ್ವ. ತುಳ್ಯಾಡಿ ಅತ್ತು, ತುಳ್ಯಾರಿ ಮಿತ್ರತ್ವ. ಕುರ್ಲಾರಿ ಮಿತ್ರ. ಕುರ್ಲಾರಿ ಅತ್ತು. ನಿಕ್ಲೇನು ಸರಿ ಮಲ್ಪುನಾಗ ಎನ್ನ ಬೇಲೆ ಪೋವು ಮೂಲು. ನಿನ್ನ ಬುದಾರಿಂಚೆ? ನಾಗೇಶಿ, ನಾಗೇಶ. ನೆಲಮಂಗಲ ನಾಗೇಶಿ. ನೆಲ ನಿಂಗಲ ನಾಗೇಸಿ. ನೆಲಮಂಗಲ ನಾಗೇಶಿ. ಮಂಗಳೆ ಮಂಗಳೆ ನಾಗೇಸಿ ಆತ. ಆ ಕೋಟೆ ಕಾಣ ಕೇಸವಿ. ಅಯ್ಯೋ. ನೆಲಮಂಗಲ ನಾಗೇಶ್. ಹೊಲ ಮೇಲೆ ಹೋಗ್ತೆ. ನನಿಕ್ಲೆ. ಮಾರ್ಲು ಬಟ್ಟವ್ರು. ಪಿಕಾಸದ ಬಾಯಿ ಬೋತುಡು. ಓ. ಪಿಕಪ್ ಪಿಕಪ್ ಬಾಯ್ ಬೋತಲ್ಗೆ. ಪಿಕಾಸ್. ಚಿಕಾಪು. ಆಟಾರು ಉಂಡು ಆಟಾರು ಕೋಣ. ನಾಲ್ ಬುಡು. ಓ ನಿಕಲ್ ನಮ್ ಏರ್ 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 పోతునేరి. ಪಿಕಾಸದ ಬಾಯಿ ಬೋತುನೆ. పిక్కసದ బాయి పోతునే. ನನಿಕ್ಲೆ ಅವು ಅವು ಕಲ್ಲಿಗೆ ಟೈ ತಿಕ್ಕದೆ. ತಿಕ್ಕದಾನಾಗ ಆಯ್ತ ಬಾಯಿ ಪುಡಾದೆ. ಅಂದ ಒಂಜಿ ಬೇಲೆ ಅನ್ಪು ಏನ್ ಬಯ್ಯಾಡಿ ಇಲ್ಲಡೆ ಪೋಪೆತ್ತ. ಕಲ್ಲಡ್ಕ. ಎಂಕ್. ಟೈ ಆಯ್ನೆ ಕಲ್ಲಡ್ಕ ಟೈ ಆಯ್ನ ಕಲ್ ಬಾಯ್ ಪೋಯಿನ ಪಿಕಪ್. ಕಲ್ಲ ತಾಗದ ಟೈ ಆತ ನನ್ನ ಮನ್ನಿ. ಟೈ ಆದನಕ ಬಾಯ್ ಪಿಕಪ್ ಪಿಕಾಸ್ ಬಾಯ್. ಬಯ್ಯಾಡಿ ಬಯ್ಯಾಡಿ ಎಂಕ್ ಇಲ್ಲ ಅಲ್ಲಿ ಪುರ್ಸೊತ್ತುಂಡು. ಪಿಕ್ಕಸ್ ಕೊಣತ್ತ ದೀಲ ಯಾನು ಕೂಲಿ ಇಡ್ ತುಚ್ಚಿದ್ದು ಸರಿ ಮಾಲ್. ಆವ್ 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 ಆವ್. ಬಾಯಿ ಹೋತುನೆ. ಚಿನ್ನದ್ದು. ಓ ಇಂದ ಭಯಭಕ್ತಿ ಈ ಎಚ್ಚ ಎಚ್ಚ ಆಂಗಿಕ ಅಭಿನಯ ಮಲ್ತಂಡ ಕೆರ್ವೆ ಮಗ. ನಿನ್ನ ಒಂಚೂರು ಹೆಚ್ಚಾಪುಂಡು ಇಜ್ಜಿನ್ಲ. ಬೋಡಿನ ಒಂಜಿ ಕ್ರಮಟ್ಟು ಬೋಡಿಯೋಡು. ಅತಿ ವಿನಯ ದೂರ್ತ ಲಕ್ಷಣ ಮಲ್ಪ ಮಾರಿ. ನನಿಕ್ಲೆ ಪಂಪೆ. ಇದಾಯ್ತೆ? ಮರ್ಕಾಪುಡಿ. ಮರ್ಕಾಪುಂಡು. ಇಜ್ಜಿ ಪರ್ಕದ ಬಜಿ ಎಂಕ್ ಅವು ಇತ್ತಿನ ಮಾತ್ರ ಚಾಪಣೆ. ಆಯ್ ಒಂಚೂರು ಆಯ್ನ ಹೆಚ್ಚಾಪುಂಡು ಇಜ್ಜಿನ್ಲ ಹೆಚ್ಚಾಪುಂಡು. ಇಚ್ಚೆ ತೆರಿಗೆ. ಭಕ್ತಿ ಭಕ್ತಿ ಭಕ್ತಿ. ನನಿಕ್ಲೆ. ನನಿಕ್ಲೆ. ಒಂಜೇ ಯಮಡ, ಯಮಡ, ಯಮಡ. ತೊರಕ್ಕೆದ ಬೀಲಾಡ್ ಬುಡಿಯಣ್ಣುಂಡತ್ತ. ನನಿಕ್ಲೆ. ಹಾ? ಅವು ಕೊಟ್ಟು ಸರಿ ಇಜ್ಜ ಕೊಟ್ಟು ಪೊಟ್ಟು. ಕೊಟ್ಟು. ಪಲ್ಲೆ ಅವರ ಸಾವು. ಆಯನ ಕೊಟ್ಟು ಪೊಸತ್ತ ಹುಡುಗೆ ಅವು. ಕೊಟ್ಟಾರ. ಕಡೆ ಬೊಲ್ತಿನಿಗೆ. ಓ. ಕೊಟ್ಟಾರಡಿ. ಕೊಟ್ಟಾರ. ಕೊಡ ಪೊಲಿ ಪೊಲ್ತಿನ ಕೊಡೆ ಕೊಟ್ಟಾರ. ಕೊಟ್ಟಿಯ ಹೆಚ್ಚಿನ ಅತ್ಯರಿ ಜನ ಬೇರೆ ಅಲ್ಬಿಂಚ. ಕೊಟ್ಟುದ ಕಣೆ ಪೊಲ್ತಿನಿಗೆ ಹೊಸ ಕೊಟ್ಟು. ಕಡೆ ಪೋತು. ಕಡೆ. ಕೊಡಿ ಇಜ್ಜ ಕೊಡಿಬಾರ್ದು ಬೇಲೆ ಅಲ್ಪಲೆ. ಈ ಊರ ಕಾಪುಲ್ಜಿ ಪೆರಿಯ ಗುರಿಕಾರೆ ಗುರಿಕಾರೆ. ఆయన సావు, ఆయన మూజి కాస్త ఆయన మొట్ట సమస్య లేదు. సిగ్గలే ఇప్పుడు తండ్రి దేవుడు కొత్తున్నా. దేవుడు ఈ వాళ్ళనే. మల్ల జువాన మారి ಊರ ಕಾಪುಲ್ಜಿ ಪೆರಿಯ ಗುರಿಕಾರೆ. మల్ల సాగదు ఏತ್ మాల కడపెల్లి తుమ్ముల కొనేళ్ళు ముండస్ కట్ట. ಇನ್ನು ಗೆಬ್ಬು దేవుడు. ಮೆಂತದ ಏರ್ಪಡಿ ಮೆನ ಮಗೆ ಬಡಿನತ್ತ ನಮ್ಮ ಬಡಿ. ಒಂಜಿ ಕಪ್ಪುದ ಮುಸುಂಟು. ಒಂಜಿ ಕಡಿಪಿ ಅಲ್ಲಿ ತುಂಬಲೇಕ ಮುಂಡಾಸು. ఆయన కూలిನ సాధారಣ ಕೆರೆತ್ತಿನ ಒಂಜಿ ವರ್ಷ ಬಜ್ಜೆ ಇದ್ದಿನೆಲ್ಲ ಸುಧಾರಿ. ఆయన ಬಂಡೆ ಈರಪ್ಪ ನಾಯಿಕೆ ಬಂಡೆ ವಿಷ್ಣುವರ್ಧನ್ ನಂಬಿ. ಅಂದ, ಅಂದ, ಅಂದ. ಗಪ್ತ ಅಂತಿದ್ರು. ತಾನನ್ನೇ ಕಳುವರ ಪೊಲಿಪುವೆ ಬೆರಿ ಕಳುವರ ದಾನಂಬೆ. ದಾನಂಬೆ ಕಳುವರ ಪೊಲಿಪುವೆ ಬೆರಿನಿದ್ದೆ ಬೆಂಕಿ ಕೇಳನು ಮರದು ಮೋನದ ಐಸಿರ ಮಾಜವೆ ಮೂಲಿತ್ತೆ ಗೋಣನ ಬಡು ಬತ್ತದು ಗೋಣನ ಬಡು ಬತ್ತದು. ನಾನು ಬಣ್ಣಗ ಬಣ್ಣಗ ಬೆಂದಿರ್ನ ತೊಜಿಪ್ಪ ಒಂದು ದಾನೆ ಒಂಜೇ ಪೆಟ್ಟು ಕೆಬಿತ್ತ ಕಂಡೆಗ ದೀನೆಟ್ಟುಂಡತ್ತ ಪತ್ತನ ಗಿರ್ಬುದಾರಿ ಪೂರ ಇರಿಯಾಡು ಗೊತ್ತುಂಡ ಪಿರಾವ್ರದ್ದು ಬಾರಿ ಮಾತಾಡ್ ಬರಮ್ಮೆ. ಆ ತೀರ್ನೆ ಸತ್ತವು. ಒಕ್ಕ ಕೋಕಲದ ಈರಪ್ಪಣ್ಣನೇ ಸರ್. ಕೋಕಾಲದ ವೀರಪ್ಪಣ್ಣೆ, ಕೋಕಾಲ ಪೋಕಾಲದ ವೀರಪ್ಪಣ್ಣೆ ನಿನ್ನ ಪೊಪ್ಪಣ. ಕೋಕಲ ಕೋಕಲ ಪೊಪ್ಪ ಬೆತ್ತೋಡಿ ಮಾಲದ ವರದಣ್ಣಿ. ಕೂಡ ಎಂಜಿನ ವರ್ಧನ್ಯ. ವರದಣ್ಣಿ. ಕಪ್ಪುದೇ ಬಾರಿ ಮಾತಾಡ್ಬಿ ಆತ. ಅವ ಕಪ್ಪು ಕೊನೈನೆ ಮುರಾಣಿ. ಕಪ್ಪು ಕೊನೈನೆ. ಪತ್ತೊಂಜಿ ಜನನ್ ಕೆರ್ದು ಕೂಡ ಕಪ್ಪು ಕೊನತ್ತಿ ಮಾರ್ಲೇರೆ. ಕಪ್ಪು ದೆನ್ನಿ ಏರು ಕಪ್ಪು ದೆನ್ನಿ ಏರು ಕೊನೈನೆ. ಆ ಕಪ್ಪು ದೆನ್ನಿ ಏರು ಕೊನೈನೆ. ಪನೋಡಂಬೆ. ಬುಡ್ಚಿ. ಬೊಕ್ಕ ಪಣೊಚ್ಚಿ ಮರ್ಯಾದೆ ಮಾತ ಪೋವು. ಬಡಾಪನ. ಇಜ್ಜಿ. ಬೊಕ್ಕ ಉಂಡ್ಪ. ಒಲೆ ಬೇಲೆ ಅಲ್ಪ್ಲೆ ದನಿ ಪೋರಗಾಪುಣ್ ನಿಕ್ಲೆ ಬುಂದೆ ನಿಕ್ಕಲ್ನ. ಓಣ್ ಎರುತ ಬಡು ಓಣ್. ಆಡಾರ್ಕೊಣ ಫೋ ಆಡಾರ್ಕೊಣ. దనికిలే. దానికి దానికి తారదన్న పూజ. దానికిలే. సబ్బల్ద కొడిపోతుంది. ದನಿಕ್ಲ ಕೊಟ್ಟಿಯದ ಬೆತ್ತಡಿಜಿ ಸಬ್ಬ ಉಂಡು ಪತ. ನಿಕ್ಕಲು ಆ ಅತ್ಯಾರನ ಪೂರ ಎಂಕೊರ್ಲಿ ನಿಕ್ಕಲು ಪೋದು ಇಲ್ಲ ಕುಲ್ಲು ಹ್ಯಾನ್ ಮೂಲು ಒಕ್ಕುಬೆ. ಅಂಚತ್ತು ದನಿಕ್ಲೆ ಪೊಸತ್ತು ಕೊಣತದೇರು. ಬಕ್ಕ ನಿಕ್ಕಲ್ನ ಏಪಲ ಮುಗ್ಯಾರಿ ಜಂಚಿನ ಮುರಾಣಿ ಅತ್ತೆ ಕೊಣತ್ರ ಸಬ್ಬಾಲು. ಅವು ಅಲ್ಲಿ ಕೊಣದ ಬರೆ జరిపినಲ್ಪ దీన్ని ಕೊಟ್ಟದಲ್ಪ ದೀತೆರಿಗೆ ಬೋತು ಅಂಚಿ ಬರ್ಪುಣಗಳಿರ್ಲ ಕೊಣತಿಜ್ಜರು. ಐಕೆ ಯಾನ್ ಕೊಣರುಡ. ಅಂಚತ್ತಿಯರ ಆమె ಎಂಕ ಪಣ್ಣ ನಮಗೆ ಸಂಕುಟ ಕಳಪುಡ್ಲೆ. ಸಂಕುಡ ಕಡಪುಡ್ರೆ ಯಾನ ಜನ. ತಾರಾಯ್ ದೆಪ್ಪೆರ ಅರ್ಪೆಗೆತ. ತಾರ ದೆಪ್ಪರ ಬತ್ತಂಡೆ ಯಾನು ಸಬ್ಬಲ್ ಕಡಪುಡ. ಇಂದುವೇ ಅಂಡ್ ಕಾರಣ ಅನ್ಸುತ್ತೆ. ನಿಖಲ್ನ ಒಂಜಿ ಜೀವನ ಅಡಿಗೆ ಇಂಚೆನೆ ಕಲೆಂಗಾಕದೆ ಸಂಬಳದೆ ತೊಂಡ್ ಬರತ್ತ ಮಾರ್ರೆ. ದನಿಕ್ಲೆ ಬೊಕ್ಕ ಯಾನ ಅಡೆ ಮುಟ್ಟೆ ಬತ್ತದು ಅಲ್ಪರ್ದ ಸಬ್ಬಲ್ ಇಡೆ ಕೊಣಪ್ಪನಾತ್ ಪೊರ್ತುಟು ಮುಳಂತೆ ಕಣಿಗಿರುತ್ತದಾವತ್ತ. ಕನಿಗಿರ ಪರ ಆಯ್ ವರಿ ಉಲ್ಲೆತ್ತ. ಬರೀ ಪಿರೇ ವರ್ಚ. ಬರಿ ಪಿರೆ ಅವರ ಆಯ್ ಪಿರೆ ಪೆಯಿ ಪೋದು ಸಬ್ಬಲ್ ಕೊಣ ಮೂರು ರಡ್ಡು ಜನ ಒಟ್ಟಿಗೆ ಇತ್ತದೆ ಊರಿ ಅಕ್ಕಲ್ನ ವಿಷಯ ಪಾತೆರ್ದ ಪೊರ್ತೆಪ್ಪು ಕಂದ. ಪೋಡಿಗೆ ಹಾಪುಂಡು. ಓ. ಪೋಡಿಗೆ ಹಾಪುಂಡು ಒರಿಯಾಗೆ. ಪೋಡಿಗೆ ಅವರ ನೀನನ್ನು ಒಂದು ಕಾಡಡು ದಕ್ಷಿಣ ಆಫ್ರಿಕಾದ ಕಾಡಡು ಬಿಡ್ತು ನತ್ತ ಮಾರಿ. ಎಂಕಲ ಒಂಜಿ ಚೂರ್ಲ ಪೊರ್ತು ಅಂಚಿಂಚಾರ ಬಲ್ಲಿಂದತ್ತ ದನಿಕ್ಲೆ. ಆ? ಬೇಲಂಜಿ ಆಣಿಗಾಣಿ ಮುಗಿಪ್ಪೋಡುಂಡ. ಪೊರ್ತು ಒಂಚೂರು ಅಂಚಿಂಚ ಅವರ ಅಲ್ಲಿ ಹತ್ತೊಂಜರ ಹತ್ತಂದ್ರೆ ಸುರು ಮಲ್ಪುಜಾರು they ನಿಕ್ಕಿ ಏನಂತೂನಗ ದಾದಾಂದ ನಿನ್ನ ಮನಸ್ಸುಡು. ಪೋಡಿಗೆ ಹಾಪುಂಡು ಇರು ಜೋರ್ ಮಾಡ್ಪುನಗ. ಆ? ಜೋರ್ ಮಾಡ್ಪುಂಡು ಪೋಡಿಗೆ ಹಾಪುಂಡು. ಪೋಡಿಗೆ ಅಪ್ಪಣೆಕ್ ನಿನ್ನ ಬೆಂದರು ತೋಜು ಅವನ್ನ ಒಂಜಿ ದಿನ ನಿನ್ನ ಸೊಂಟಗು ಕೇರಿಡಾಕ ಬೆ ಮಗ. ಬೋಲವೆ ಬೆಲ್ಲವೆ ಬೆಲ್ಲವೆ. ಬಲೆ ಬೆಲ್ಲೆ ಬಲೆ. ಬೋಂಡ. ಹೋತು ಇವತ್ತು. ತಿಂಬೆ. ಯಾನ್ ರಜೆ, ಯಾನ್ ರಜೆ ಮಧ್ಯಾಹ್ನ ದುಃಖ. ಇಂಕ ಆ ಕೋಟೆ ಕಾಣ ಕೇಸವಣ್ಣ ಬಿಡಿದ್ದೀನಿ ಮರ್ದಿಗಳೇ ತೊಂದರೆ. ಆ ಕೋಟೆ ಕಾಣ ಕೇಸವ ಯಾನಂತೆ? ಪದುಮನಾಭಿನಿ ಗುಣೊಟು ಧರ್ಮನಾಯ ಪದ್ಮನಾಭಿನಿ ಗುಣೊಟು ಧರ್ಮನಾಯ ಪದುಮ ಪುರೊಟೊರಿ ಬಿರ್ಸೆ ಪೆನ್ನಿದಾಯ್ ಆ ಪದುಮ ಪುರೊಟೊರಿ ಬಿರ್ಸೆ ಬೆನ್ನಿದಾಯ್ ಮದಿಮೆ ಆದೊರಿ ಮಗೆ ಉಲ್ಲೇ ಇಂಕ ಪದ್ಮರಾಜೇ ತುಳುನಾಡದ ರಾಜಧಾನಿಯಿಂದ ನೆಗಲ್ತೆ ಪಡೆಯಿನ ಬಾರ್ಕೂರುಡು ನಿಲಯತಿನ ತೌಲವೇಶ್ವರನ ಕಾರುಗಡ್ಡ ಬೂರೊಂದು ತುಳುನಾಡು ಪಂಡ ಅಂಚನೆತ್ತೆ ಬಡಕಾಯ್ದ ಬಾರ್ಕೂರುಡ್ದು ಬತ್ತಿನ ತೆನ್ಕಾಯ್ದ ನೀಲೇಶ್ವರ ಮುಟ್ಟ ಒಂದು ತುಳುನಾಡು ಎಂದು ಪುಗದ ಪುದರಿಗೆ ತುಳುವೆ ಎಂದು ಪಂಡದಾದ ಮೃದುತ್ವ ಅಂದು ಪುದರು ತುಳುವೇರು ಉಪ್ಪುಲ್ಲ ಅಂಚನೆ ತುಳುವೇರ್ನ ಗುಣ ಸ್ವಭಾವ ಲಂಚನೆ ಭಾರೀ ಮೃದು ಅಂಚಂದು ಆಯ್ಜಿಯಿಂದ ನಕಲು ಬರಿಕೆ ಇರ್ಲ ತಯಾರಿತ್ತಿನಕಲು ಬರಿಕೆ ಬರಿಕೆ ಅಂದು ಪಂಡ ಗಡಸುತನ ಅಂದು ಬರಿಕೆ ತುಳುವೆ ಎಂದು ಪಂಡ ಮೃದುತ್ವ ಅಂದ ಅರ್ಥ ಅರ್ಥ ಅಂಡೆ ಓಲು ಮಾತ ತುಳುನಾಡೊಂದು ವ್ಯಾಪ್ತಿ ಉಂಡ ತುಳು ಪಾತೆರ್ನೈ ವಾ ಜಾತಿದಯನಾಡು ವಾ ಧರ್ಮದಯನಾಡು ವಾ ಮತದಯನಾಡು ಅಯ್ಯ ತುಳುವೆ ಎಂದು ಲೆಕ್ಕ. ಮಲ್ಲ ಮಲ್ಲ ವಿದ್ವಾಂಸರ್ನ ಅಂದಾಜಿ ಪ್ರಕಾರ ಇಡೀ ಜಗತ್ತಡು 4.5 ಕೋಟಿ ತುಳುವೆರು ಉಲ್ಲೆರು ಎಂದು ಪಂಡ ತುಳುನಾಡಿಗೆ ಒಂದು ಪೆರ್ಮೆತ್ತಿ ಅಂಚಿತ್ತಿನ ತುಳುನಾಡ ಪದ್ಮಾಪುರಾಡ್ ಪದ್ಮನಾಭೆ ಎಂದು ಪಂಡಯಾನೆ ಉಪ್ಪೆರೆ ಇಂಕೊಂಜಿ ಬೊಡಿದಿಲ ಪದ್ಮರಾಜ ಎಂದು ಪಂಪಿನ ಮಗನ ಪಡೆ ಒಂದು ಸುಖ ಸಂಸಾರದ ಜೀವನ ಮಂತೊಂದುಲ್ಲಯಾನು ಪಣಿಯರೇ 100 ಜನಕ್ಕೆ ಕ್ಯೂನ್ನ ಅಧಿಕಾರೊಡಿತ್ತಿನಂಚಿನ ದಿವಾನೆಯಾನು ದುಂಬು ವಿಜಯನಗರದ ಕೃಷ್ಣದೇವರಾಯರ ಆಡಳಿತದ ಬೊಡ್ತರು ಹಕ್ಕ ಬುಕ್ಕೆರೆಂದು ಪಂಪಿನಕಲು ಎಂಚಿನ ವಾ ಸ್ಥಾನೊಡಿತ್ತಾರ ಅವೇ ಸ್ಥಾನೊಡಿತ್ತ ತುಳುನಾಡು ಯಾನುಲ್ಲೆ ಎಂದು ಪಣಿಯರೇ ಎಂಕ್ ಪೆರ್ಮೆ ಬೇರೆ ಸ್ಪಷ್ಟವಾಯಿನ ಉದ್ದೇಶನದು ಈ ಒಂದು ಈ ಮೈಕು ಬೈದಿನಿ ಎನ್ನ ಅಧಿಕಾರದ ವ್ಯಾಪ್ತಿ ಒಂಜಿ ಭಾರೀ ಮಲ್ಲ ಕಾಮಗಾರಿ ಒಂಜಿ ಕಡೆಟ್ಟ ಒಂದುಡ್ರಿಗೆ ಆ ಜಾಗದಡೆ ಪರಿಶೀಲನೆ ಮಲ್ಪೆರ ಪೋಡು ಪಿದಾಡ್ದು ಬೈದಿನಿ ಒಂಜಿ ವಿಚಾರ ಗೊತ್ತುಂಡಿ ಎಂಕಲ ಒಂತೆ ಸಾಗೋಲಿ ಮಾತ ಉಂಡು ಅಂದಂದು ಎನ್ನ ಮಲ್ಲ ಮಾಮಲ್ಲ ಉದ್ಯೋಗ ಇತ್ತನಂದಲ್ಲ ತುಳುನಾಡು ಕೃಷಿ ಪ್ರಧಾನವಾಯಿನ ಊರಾಯಿನಿರ್ದಾದು ಯಾಲ ಒಂಜಿ ಮೇಟು ಸಾಗೋಲಿ ಮಲ್ತೊಂದುಲ್ಲೆ ಇತ್ತೆದ ಕಾಲ ಸ್ಥಿತಿ ಮಾತ ಬೇಲೆಗೆ ಜನ ತಿಕ್ಕುಣ ಪನ್ಲೆ ಒಂಜಿ ಸುದ್ದಿಗೆ ಅಂದೇನು ವೀರಪ್ಪ ನಾಯ್ಕಿ ಉರಿ ಉಲ್ಲೆಗೆ ಈ ಊರುಡು ಅಯ್ಯಪಂಡ ಮುಲ್ತಾಯತ್ತಿಗೆ ಹೆಚ್ಚಿನ ಕಲಬುರ್ಗಿಯ ಗುಲ್ಗುರ್ಗಿಯ ಹೆಚ್ಚಿನ ಆ ಊರುಡ್ದು ಹೆಚ್ಚಿನ ಸುಲ್ತಾನ್ ಬತ್ತೇರಿಂದ ಪನ್ಪಿನ ಊರ್ದೇಗೆ ಈ ಊರುಡು ಬತ್ತದ ಬಾರಿ ಕಾರಬಾರ ಮಲ್ತದಿ ಎಂಕ್ಲ ಈತು ಮಲ್ಲ ಬೇಲೆಡಿತ್ತೊಂದು ಎಂಕ್ಲೆ ದಾಲ ಮಲ್ಪೆರ ತೀರಂದನೇನು ಆಯಕಾಲ್ಯನ ಸ್ಥಾಯಿಯನ ಅಧಿಕಾರದ ಬಲೊಟ್ರು ಒಂಜಿ 100 ಜನನು ಬೇಲೆಗೆ ದಿಯೊಂದಿ 100 ಜನನು ಬೇಲೆಗೆ ದಿಯೋನು ಇತ್ತದ ಕಾಲಡು ಸಾಮಾನ್ಯ ಅನ್ನೋದು ಬಲ್ಲೆಗೆ ಅದೇ ಅಂಚಾದುಪ್ಪುನಗ ಎನ್ನ ಒಂತೆ ಬೇಲೆ ಮಾತ ಉಂಡು ಆಡ ಪಾತೆರ್ದು 4-5 ಜನ ಬೇಲೆಗೆ ಮೀನು ಕಡಪುಡ್ರಿ ಎಂದ ನಮ್ಮ ತರೆಟಿತ್ತನ ಪುದೆ ಕಮ್ಮಿ ಆಪುಣತ್ತ ಆ ದೃಷ್ಟಿ ಮೂಲೆ ಈ ಬಾಗೋಡು ಮಾತ ಎಂಕಲ್ನ ಆಡಳಿತದ ಒತ್ತಿರ್ದು ಕಾಮಗಾರಿ ಮಾತ ಆ ಒಂದೊಂಡಿಗೆ ಅವೇನೊಂಜಿ ಪರಿಶೀಲನೆ ಮಲ್ಪೋಡು ಅವೇ ಪೋಪಿನ ಸಾದಿಡೆ ಆಯವ್ರಿ ವೀರಪ್ಪ ನಾಯ್ಕೆ ಪನ್ಪಿನ ಎಲ್ಲ ಉಲ್ಲೆಗೆ ಆಡಲ ಒಂಜಿ ಪೋನಾಗ ಪಾಥೆರ್ಲೆ ಕಾಪುಂಡು ಎಂಕಲ್ ನಂಚಿನಕಲು ಮಾತ ಎಂಕಲ್ನ ಎಲ್ಲೆ ಮಟ್ಟೊಡಿತ್ತ ನಕಲು ಎಂಕಲಾದ ಪೋಪಿನ ಇಜ್ಜಿ ಅಕ್ಕಲನ ಅಗತ್ಯ ಎಂಕಲ್ನ ಅಗತ್ಯ ಅಕ್ಕಲಿಗೆ ಬರೋಣ ಅಕ್ಕಲನ ಮನ ನಾಡೊಂದು ಬರೋಡು ಅಂಡ ಇನಿದಾನೆ ನಮ್ಮ ಏಪಲ ಎಂಕಲಿಗೆ ಅಧಿಕಾರ ಉಂಡು ಪಣದ ಎಂಕಲ ಅಹಂಕಾರ ತೋಜಾವನಂಚಿನ ಸ್ವಭಾವದ ಅಕಲತ್ತು ಅಂದಜಾಯ್ಜಿ ಪ್ರಭುಕುಲೇ ಪ್ರಜೆಕಲ್ ನಡಿ ಪೋಪಿನಂಚಿನ ವಿಚಾರಲ ಆವಡು ಮೂಲು. ಆ ದೃಷ್ಟಿ ಯಾನ ಕಾಮಗಾರಿ ಪರಿಶೀಲನೆ ಮಲ್ಪಿನ ಪೊರ್ತುಡು ಆಪೈಕ್ ಪೋನಗ ವೀರಪ್ಪ ನಾಯ್ಕರ್ಲ ಒರ ಪಾತೆರ್ದು ಎನ್ನ ಬೇಲೆ ತೂಪೆ. ಏನಾರ್ದು ಒಂಜಿ ಚೂರು ಸಮಸ್ಯೆ ಅಂಡ ಅಂತ ಹೋಜೋಡು. ಪೋಪಿನಂಚಿನ ವಾಹನ ಅಂದಾಜಿಜ್ಜಂದೆ ಮೆಲ್ಲ ಜಪುಡಿಯೆ ಮಾರ್ಗೋಡ್ದು ತೀರ್ತು ಒಂದು ಬರ್ಸದ ಪೊರ್ತು ತುಳಿ ಮಾರ್ಗದ ತೀರ್ತು ಎಂಚೆಂಚಿನ ಮಲ್ತಲ ವಾಹನ ಮಿತ್ತು ಬರ್ಪೊಂದು ಇಜ್ಜಿ. ಇದು ನಮ್ಮರ್ದು ನನ್ನ ಆಪಿನ ಫೋಪಿನತ್ತು ಯಾನು ಒರಿಯೆ ಪುಣ ಅಂಚಂದ ಯಾನು ಈತು ಮಲ್ಲ ಒಂಜಿ ದಿವಾನನ ಹುದ್ದೆಡಿತನೆ ನಮ್ಮ ವಾಹನ ಸರಿ ಇಜ್ಜಿಂದು ಬಂಡು ಆಪುಂಡ ನೆಕ್ ಪರ್ಯಾಯ ಇನ ವ್ಯವಸ್ಥೆ. ಆಹಾ ಹಾ ಹಾ ತುಯ್ಯಾರ ಮೂಲೆ ಆಮೇಟ್ ಕಂಡೋಡು ಸುಮಾರು ಜನ ಬೇಳೆ ಮಾತ ಮಲ್ತು ಒಂದುಳ್ಳೇರು ಒಂಜಿ ಪಂಡಂಡ ಬತ್ತದ ದನ ಎಲ್ಲ ನಮ್ಮ ವಾಹನ ಒಂಜಿ ಮಿತ್ತು ಮಾರ್ಗೋಗು ಬರಿಯರ ಮೊಕ್ಕಲು ಸಹಾಯ ಮಲ್ಪಾಯರ ಕಡೆ ಪೂದರಲೆಪ್ಪುಗ ಪಾತೆ. ಮಲ್ಲ ಕತ್ತಿ ಮಲ್ಲ ಕತ್ತಿ ಮಲ್ಲ ಕತ್ತಿ ಅವು ಇಲ್ಲ ಉಂಟು. ಓಟೆ ಕತ್ತಿ ಓಟೆ ಕತ್ತಿ ಇಲ್ಲ ಉಂಟು. ಅತ್ತೆ ಮಲ್ಲ ಕತ್ತಿಯೇ ಬೋಡು ನಿಜ ಎಂಕ್ ಎಲ್ಲಿಯ ಕತ್ತಿಲ್ಲ ಆಪು. ಧರ್ಮಾತ್ಮರೇರಪ್ಪನಿಕುಲು ಇಂಚ ಕರ್ಮ ಭೂಮಿಡ ಬಿಲ್ಪಿ ಮಾನ್ಯರಿನ ಕುಲು. ಇಂಚ ಕರ್ಮ ಭೂಮಿಡು ಬಿಂತಿ ಮಾನ್ಯರಿನ ಕುಲು ಒಮ್ಮೆ ತೋಜುಡು ಪಚ್ಚೆ ಬಜಿರು ಒಮ್ಮೆ ತೋಜುಡು ಪಚ್ಚೆ ಬಜಿರು ತೂಯೆ ಕರ್ಮದಾದನ ತಾದಿಡುಂಡು ತೇರು ಇಂಚ ಕರ್ಮ ಭೂಮಿಡು ಬಿಂತಿ ಮಾನಿರಿನ ಕುಲು ಅಣ್ಣನ ಕುಲೆ ಅಂತ ಏನ್ ಅಣ್ಣನ ಕುಲೆ ಅಣ್ಣನ ಕುಲೆ ನಿಕಲೇನು ಲೆತ್ತನಿಯ ನೆಕ್ಕುದುಮ್ಮು ನಿಕ್ಲೆ ನ್ಯಾನು ತೂತಿನೇ ಎತ್ತು ನಿಕ್ಲಿಯ ನನ್ನ ತೂತಿನಕಲ ಎಂಕ್ಲಾಲ ತೂತಿಜ ತುಳುನಾಡಂದು ಪನ್ಪಿನ ಸ್ಪಷ್ಟವಾದ ಗೋಚರ ಆಪುಂಡು. ಫಸ್ಟ್ ಪಲ್ನೆ ಫಸ್ಟ್ ಪಲ್ನೆ ಸ್ಪಷ್ಟವಾದ ಸ್ಪಷ್ಟ ಪಣ್ ಬರ್ಚಿ ಸ್ಪಷ್ಟ ಸ್ಪಷ್ಟ ಒಂಜಿ ಮೇಟ್ ತೂನಗ ಕಂಡ ತೋಟ ನೇಜಿ ಅವು ಕೆಯಿ ದೈ ಮಾತ ತೂನಗ ಕಣ್ಣು ಜಿಂಜಿದು ಬರ್ಪುಂಡು. ಒಂಜಿ ಮೇಟ್ ಇಂಚಿರ್ದೆ ತೂನಗ ಆಪುಂಡು ತುಳುನಾಡದ ಪವಿತ್ರವಾಯಿನ ಮಣ್ಣು ಅತ ಇಂಚ ತೂನಗ ಆ ಕಂಡೊಲೆಡು ಮತ ನೇಜಿದವ ಕೆಯ್ತವ ಇಂಚಿನವ ಬೇಳೆ ಮಾತ ಮಲ್ತೊಂದುಲ್ಲ ತುಲ ನಿಕ್ಕಲಿದ ಯಾನು ಪಣೊಂದುಲ್ಲೆ ವಿಷಯದ ಆಯ್ಬೋಡದ ನಿಕ್ಕಲ ಪಾತೆರ್ರೆ ಬತ್ತೆ ಬಂಡ ಎಂಕ್ಲ ಕೇಣಂತುಳ್ಳ ಇರ್ಪಳ್ಳಿ ಎನ್ನ ವಾಹನ ಮಾರ್ಗನು ಬಿಡ್ದು ಪಿದೈ ಕಣಿಕ್ ಜತ್ತು ಓ ಮಾರ್ಗೋಡ್ದೆ ಬರೀಟೆ ವಾಹನ ಪಿದಾಯಿ ಹೆಚ್ಚಿನ ವೃಷಭ ವಾಹನ ಅವತ್ತು ಲೇ ಈರ್ ಮಾರ್ಗೋಡೆ ಅಪ್ಪಣ ವಾಹನ ದೇತೋ ನೋಡು ಚಬುಕದ ಬರಿಟೆ ಒಪ್ಪಣೆ ನೇತೋ ಕನಿಟ್ಕೋಪ್ನಿಂದ ಆಯ್ತು ಇವತ್ತು ಬರ್ಸದ ನೀರುಡು ಕೆಸರಾದ ಮಣ್ಣು ಎನ್ನ ವಾಹನ ಬರಿಕ್ ಪೋತೀನಿ ಕೆಸರು ಬಣ್ಣ ಗೊತ್ತೋಪು ಜರ ತೂಯಿನ ಇತ್ತು ತೂಯಿನ ಅನಿತ ಮಿತ್ತು ಬರಿಯರ ಆ ಒಂದಿಜ್ಜಿ ಈರೆಗ ಎಂಕತ್ತೆ ಎನ್ನ ವಾಹನ ಅಂಚ ಅದಪ್ಪನಾಗ ಒಂಜಿ ಕೈ ಕೊರಿಯರ್ದಾಂಡ ನಿಕಲ್ ಎನ್ನ ವಾಹನ ಒಂಜಿ ರಾಜಮಾರ್ಗದ ಕಣತ್ ಉಂತ ಇರ್ದಾಂಡ ಬಾರಿ ಪ್ರಯೋಜನ ಆತು. ಎಂಕೆನ್ನ ರಟ್ಟು ಕೈಲ ಬೋಡು ನಿನ್ನೆ ನೊಂಜಿ ಕೊರು ಒಂಜಿ ಕೈ ಕೊರಡುಗೆ ತಾಜನಕ್ಕು ಕೈ ಪೊಯ್ತು ಕೊರ್ಪಣತ್ ಆ ಜನ ಕೈ ಕೊರ್ಲೆ ಕೈ ಕೊರ್ಲೆ ಒಂಜಿ ಅವತ್ತು ಅವು ಬುಡ್ಚಿ ಎನ್ನ ವಾಹನ ಒಂಚೂರು ಮಿತ್ತು ನೂಕುದು ಮಿತ್ತು ಮಾರ್ಗೋ ವಾಡಿಯಾರ ಯಾನ್ ಎನ್ನ ತೆಗೊಕ್ಕ ಪೋಪೆನ್ ನಡಪು ಮೂಲು ಏರಿಯಾ ಈ ಏರಿಯಾ ಈ ಏರಿಯಾ ಮುಲ್ಪ ತೆಂಗ ನಿನ್ನ ಕುಟುಂಬದಾಕಲ ಎಂಕ್ಲ ಅಂದೆ ಇದ ನಿನ್ನ ಮಾಮಿನಾಗೆ ಮದ್ಮೆದಾಕ ಜೋರಿ ಇರತ್ತೆ ನೇನ ಕಾಯ್ತಲ್ಲ ಅಂತ ಒಂದು ಬತ್ತದ ನೂಕುಲಿ ಕೈ ಕೋರ್ಲಿ ಕಾರ್ ಬತ್ತಲೆ ಅದು ಕೂಡ ವರ್ಣನೆ ಒಂಜಿ ಪ್ಯಾಂಟ್ ಎಡ್ದಕ್ಕೆ ನಂಜಿ ಪೊಸ ನಮನೆದ ಮುಟ್ಟಾಲೆ ಒಂದು ಬತ್ತದಿ ನಿಕಲೆ ತುಳುವೇರಂದತ್ತ ತುಳುವೇರಂದತ್ತ ಬೊಕ ಏನ್ ಬಾತೆರ್ನಗೆ ಎಂಚ ಮರಾಠಿ ಬಾತೆರ್ಲೆಕ್ಕ ಎಂಗಲ ಭಾಷೆ ಒಂದು ಅತ್ತು ತುಳುವೇರು ಏಪಲ ಇಂಚ ಒಂಜಿ ಅಪರಿಚಿತ ವ್ಯಕ್ತಿಲು ಹೊಸ ನರ ಏನ್ ಅಪರಿ- ಪೆದಂಬು ಪಾತೆರ್ನಕ್ಲ ಅತ್ತು ದಂಬು ಪಾತೆರ್ನ ಮಂಡ ಎಂಕ್ಲ ಅಂಚನೆ ಪಾತೆರ್ನ ದಾನೆ ಓ ದಮನ್ನ ಅಣ್ಣೆತ್ತು ನಂಬೆ ಎಂಕಲ್ ತುಳುವೇರು ಬಡ್ಡಿ ಇಟ್ಟಿಗೆ ಮಾತೆರೆಗಳ ಕಾರ್ ಗಡ್ಡ ಬೂರು ದಳಂಜಿ ಗೊತ್ತಾಗ್ತದಾ? ತುಳುವೇರು ಅಂಚ ಅಡ್ಡ ಬೂರ್ದು ಮಾತೆರೆಗಳನ್ನ ತರೆ ಆಡದಾಡದೆ ಎಂಕಲ್ ಇಂಚ ಆಯ್ನೆ ಇಜಿನ ದೆಕ್ಕು ತುಂಬ ಭಾಷೆ ಏಪೋನೆ ಸೇರ್ದಾತು ಭಾಷೆ ಜನ ಎಂಕ್ಲ ದುಂಬುಡ್ತೆ ಚೂರು ಪೆದಂಬು ಅಂತ ಹೇಳ್ತೊಂಡ ದೆಕ್ಕು ತುಂಬಿ ಅಂದ್ ಜಡ್ಡೆ ಅಂಗಿ ಬಾರ್ದು ಮಿತ್ತು ಗೊಂಜ ಒಂಜಿ ಕೆಂಪು ದೇನು ಒಯ್ತು ಕಟ್ಟದ ಬಾರಿ ಮಲ್ಲ ಬಾದ್ರ ಕೈತರೆ ಬೇರೆ ಕೂಡ ಒಂಜಿ ಗಾಡಿ ಸರಿ ಪಾಡೊಂಬ ಇದಿ ಮಾರ್ಗೋಡೆ ಗಾಡಿ ಸರಿ ಕೊಣ ಇರೋ ಗೊತ್ತು ಕೂಡ ಬಾರಿ ವಾತೇರ್ಪಿ ಗಾಡಿ ನಿಕ್ಲೆ ಗಾಡಿ ತೆಪ್ಪನ ಬೇಲೆ ಇದೆ ಕೊನೆ ಆತೆ ಕ್ರಾಯದ ಗಾಡಿ ದಾಯ್. ಹಾ ಅತ್ತ ಯಾನ್ ಗಾಡಿ ದೆತ್ತದಿನಿ ಬಂಡ ಬರೀಕ್ ಪೋಂಡು ಬಂಡದು ದೆತ್ತಿದಿನಿ ಅತ್ಯಾನ್ ಯಾನ್ ದೆತ್ತನ ಗಾಡಿ ಬರೀಕ್ ಪೋತಿನಿ ಹೆಚ್ಚಿನ ಸಭ್ಯ ಗಾಡಿ ದೆತ್ತಿನ ಅತ್ತೆ ಬೇಡ ದುಬ್ಬೋಲ ಪರತ್ ಗಾಡಿ ಇತ್ತು ಏರ್ನ ಗಾಡಿನ ಪತ್ತ ಆಯ್ತು ನಿಮ್ಗೆ ಇನ್ನು ತುಯ್ಯರ ಅದೇ ಬೊಕ ಅಂದು ಎಂಚಿದವು? ಅತ್ತ ಅವು ಎಡ್ಡೆ ಪಾಡಿ ಎಡ್ಡೆ ಪಂದೆ ಪಾಡಿ ಎಂಕ ಅವುಗೆ ನಿಕಲೆಗ್ದಾನೆ ಓ ಅವ್ವೇತ ಗಾಡಿ ಅಂದು ಅವು ಕಬ್ಬಿದೆ ಅವು ಕಬ್ಬಿದೆ ಗಾಡಿ ಕಂಪಿಂದನಾ? ಕಂಪಿಂದ ಗಾಡಿ ಕಬ್ಬಿದ ಗಾಡಿಯ ಕಂಪಿಂದ ಗಾಡಿ ವಾ ಕಬ್ಬಿದ ಗಾಡಿಯ ಕಂಪಿಂದನಾ? ಹಾ. ಕಡಿಮೆ ಕಮ್ಮಿದ ಅಂದು ಎರ್ನುಂಡು ಅಲ್ಲ? ಹೂ ಮಲ್ಲ ದುಡ್ಡು ಬೊಲ್ತುದ ಹಾ, ಬೊಲ್ತುದ. ಆ ಕೆಂಪು ಪಚ್ಚೆ ಮತ್ತೆ ಪೊತ್ತು ಟೊಯ್ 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 ಮನ ಉಂಡು. ಜೊತೆ ಹೌದಾ ನಿನ್ನ ನಿನ್ನ ಬಾವು ದುಂಬೆ ಗೊತ್ತು ನಿಕ್ ಅಲ್ಲ ಅರೆ ಗೊತ್ತು ಎಂಕ್ ಹುಷಾರಿದ್ದಿದ್ದು ಗೊತ್ತು ನೀ ಪೆದಮ್ಮ ತರ್ಚಾಡ ಆಗ ಮರಲು ನಿಕ್ಕ ಮರಲ ಪಣ್ಣ ನಿಕಲ್ ಕಮ್ಮಿದ ಕ್ರಾಯದೇನು ಮಾತ್ರ ಮಿತ್ತು ಕಣಪಿನ ಅತ್ತು ಜಾಸ್ತಿ ಕಮ್ಮಿ ಕ್ರಾಯತೆ ಜಾಸ್ತಿ ಕ್ರಾಯತೆ ಅಂದ ಎಂಕಲ ಕುಟುಂಬದ ಇದೆಲ್ಲ ಎತ್ತತ ಎಂಕಲ ಮಲ್ಪುನ ಬೇಲೆ ಎಂಕ್ಲೆ ಬೇತೆ ಉಂಡು ಬೊಕ ಬೆತ್ತಿ ಬೆಟ್ಟಿಗೆ ಮಾತ ಪೋಡು ಉಂದು ಮಲ್ಪುಡು ನಂದು ಎಂಕ್ಲೆ ಇದೆಲ್ಲ ಇದ್ದಿ ಬೊಕ ಯಾನಂಜಿ ಕತ್ತಿದೆ ತೋರು ಗಂದಿ ನಾಡೆ ಬರ್ರ ಈ ಏರಿಯಾ ಜನೇರಿ ಯಾನು ಏರಿಂದು ಪನ್ಪಿನ ವಿಷಯತ್ತು ಈ ಪಂಡು ಜನ ಬುಕ್ಕ ಈ ವಿಷಯ ಪಂಡ ಎಂಕ್ಲ ಗಾಡಿ ತೆರ್ತಿಲ್ಲ ಅಂಡ ಏರಿ ಬಣ್ಣ ವಿಲಾಸ ಜಾಜಿ ಏರ್ ಬಣ್ಣ ವಿಲಾಸ ಏರಿ ಸ್ಪಷ್ಟವಾಯಿನ ವಿಲಾಸ ಬಲ್ಪದೆ ಯಾನೆ ಒಂಜಿ ನಾಲ್ಕು ಜನ ಕೇಳ್ ನಂಚಿನ ಅಧಿಕಾರ ಹೊಡಿತನ ನಾಲ್ಕು ನರಮಾನ್ಯ ಜನಕ್ಕೂ ಕೇಳಲೆಕ್ಕ ಬೇಡ ಕೇಳಕ ಬೊಬ್ಬೆ ಪಾಡ್ನೆ ಆಯ್ತು ಒಂಜಿ ನಾಲ್ಕು ಜನ ನಮ್ಮಡಿತೆ ನಮ್ಮ ಪೋಡಿ ಪಡ್ದು ಮಲ್ಲ ಜನ ತಾನೆ. ನಾಲ್ಕು ಜನ ನಾಲ್ಕು ಜನ ಕೂಡ ಬೇರೆ ಆಡ್ಲಿ ಪೋಯಿ ನಾಲ್ಕು ಜನ ಏರ್- ನಾಲ್ಕು ಏರ್ ಜನ ಬಣ್ಣ, ನಾಲ್ಕು ಜನ. ತುಂಬೇರ ಇತ್ತೆದ ಪುಣ ನಾಲ್ಕು ಜನಕ್ಕೆ ತುಂಬೇರ ಆಪು ಜನ ನಾಲ್ಕು ಜನ ಕೇಳ್ ನಂಡರು. ನಮಿನಿ ತುಂಬೋಲಿ ಎತ್ತಂದೆ ಏನಂದ್ರೆ ಅಡ್ಡ ಜನ ತುಂಬೋಳಿ ಜನ ತೊಟ್ಟೆ ಏನೇನು ತುಂಬಿಯಾರೆ ಜನದೆ ಆತ. ಆಡೆ ಮತ್ತೆ ಕಿಸೆಟ್ ಒಂದು ಲೋಡ್ ಅದೇ ಒಂದು ನಾಲ್ಕು ಜನ ಉಂಡು ರಡ್ಡಿ ಎಂಕ್ಲ ಬುಕ್ಕ ರಡ್ಡಿ ಏರಿ. ಹೋಗು ನಾಲ್ಕು ಜನ ಉಂಡು ಕೇರ್ನೆತ ಎಂಕ್ಲ ರಡ್ಡಿ ಬುಕ್ಕ ರಡ್ಡಿ ಅಂಚತ್ತ ನಾಲ್ಕು ಜನ ಒಂಜಿ ಪಾತೆರಗು ಪಂಡಿ ವಾ ಪಾತೆರಗು ಒಂಜಿ ಬಾಯಿ ಪಾತೆರಗು ಪಂಡಿ ವಾ ಬಾಯಿದ ಪಾತೆರಗು. ಒಂಜಿ ನೂದು ಜನನ ಕೇಳ್ ನಂಚಿನ ಅಧಿಕಾರದ ನೆಟ್ಟಿತ್ತನೆ ನಾಲ್ ಉಂಡು ಇತ್ತೆ. ಕೇರ್ನಗ ಸೊನ್ಪ ತಾಜಿ ಇಚ್ಚಾನು ನೂದಾನು ಯಾನೆ? ನೂದು ಅಂಡ ಏತು ಏತು ನೂದು ರಡ್ಡಿ ಎಂಕ್ಲಲ್ಲ ಸ್ವಲ್ಪ ತಿರ್ಮನ ನೇರು ಅವು ಉಲ್ಲೇರನ್ನ ಬೇತೆ ಓಲ್ ಬೇತೆ. ಉಲ್ಲೇರಿ. ಓಲ್ ಉಲ್ಲೇರದು ಮಾತೆರೆಲ್ಲ ಇಡೆ ಕಾಣತ್ತ ನಿಕಲಿಗೆ ತೋಜಾಯರ ಆಪುಂಡ ಇತ್ತೆ ಸ್ವಲ್ಪ ತಿರ್ಮ ಉಲ್ಲೇರ ಉಲ್ಲೇರು. ಆ ಪಕ್ಕಲೆ ಇತ್ತು ಗಾಡಿ ಮಿತ್ತು ಅಕಲ್ ಇತ್ತೆಗ ಆಪು ಜತ್ತ ಆ ಪಕ್ಕಂಡ ಎಂಕ್ಲ ದೇಗ ಅವಡು ಅತ್ತ ನಿಕಲ್ ಮೂಲೆ ಉಲ್ಲಾರ ಎಂಕ್ಲ ಮೂಳುತ್ತಿಲ್ಲ ಬೊಕ್ಕ ಏತು ಜನ ಕೆಣ್ಣು ಜನ ಏತು ಜನ ಕೆಣ್ಣು ಅಣ್ಣ ಯಾನೊಂಜಿ ನೂದು ಜನ ಕೇಳ್ ನಂಚಿನ ನೂದು ಮನುಷ್ಯ ಜನ ಕೆಣ್ಣತ್ತ ಎಂಕ್ಲೆ ಎರಡು ಜನ ಕೆಣ್ಣರತ್ತ ತಾಪೋ ಅಣ್ಣ, ಅಣ್ಣ, ಏರಿ ಅಣ್ಣ, ಜನೇರಿ ಜನೇರಿ ಯಾನೆ ಒಂಜಿ ಒಂಜಿ ದಿವಾನೆ ಆದುಲ್ಲ ಯಾನ್ ಜವನ್ ದಿವನಿಗೆ ದೀವನ ದೀವನ ದೀವಣ್ಣಿ ಇಂದಿಯರ್ ಗೊತ್ತುನ ದೆಪ್ಪಣ್ಣಿ ಯಾರು ಪೆನ್ನಿ ಮಾತಾಡೋಣ ನಕಲಿ ಒಕ್ಕ ಈ ದಿವಾನೆ ಎಂದು ಪಂಡ ದಿವಾನ ಆರ್ಯ ದಿವಾನೆ ಪಂಡ ಒಂಜಿ ಪರಮಾಧಿಕಾರ ಇತ್ತಿನಂಚಿನ ವ್ಯಕ್ತಿ ಯಾನ್. ಓ, ಪರಮೇಶ್ವರನ ದಿವನುಡು ನಿಕಲಿಗೆ ಮಲ್ಲ ಶಬ್ದಲು ಬಹುಶಃ ಜೀರ್ಣ ಆಪು ಅಬ್ಬ ನಿಕ್ಕು ಪೆದಮ್ಮ ನಿಕಲಿಗಿತ್ತ ಎನ್ನ ವಾಹನ ಮಿತ್ತು ಮಾರ್ಗೋ ಗಣಪಿನ ಏನ್ ಮನೆಗೆ ಜೀರ್ಣ ಆಪುಜಿದೆ ಜೀರ್ಣವನ್ನೇ ಏನು ಏತು ಕೂಡ ತಿನ್ಬೇಕು ಜೀರ್ಣ ಆಪುಡ ಮಲ್ಲ ಮಲ್ಲ ತಿಂದಿನ ಆತು ಜೀರ್ಣ ಆಪುಜಿ ಮಲ್ಲ ಮಲ್ಲ ಏತು ಮಲ್ಲವು ಏತು ಮಲ್ಲ ಉಂಟು ತಿನ್ನಿರಾ ತಿನ್ನಿಯರ ಯಾನ್ ಪತ್ತೊಂದು ಒಕ್ಕ ಬೈಜಿ ಮಲ್ಲ ಜೀರ್ಣ ಆಪುಜಿ ಉಂಡ ಮಲ್ಲ ಮಲ್ಲ ಶಬ್ದಲು ಮಾತ ನಿಕಲಿಗೆ ಜೀರ್ಣ ಆಪುಜಿ ಅಂತ ಒಂಜಿ ಉಂಟು. ಅಬ್ಬ ಶಬ್ದ ಏರೆಗೆ ಮತ್ತೆ ಜೀರ್ಣ ಆಪುಂಡು ಜೀರ್ಣ ಆಪುನು ಪಂಡ ಛೆ, ನಿಕಲಿಗೆ ಪಂಡ ನಿಕಲಿಗೆ ಅರ್ಥ ಅದು ಆವಂದಿನ. ಎಂಕ್ಲೆ ಅರ್ಥ ಆಪುಜಿ ಆತ ಅರ್ಥ ಆಪುನಕ್ಲಿ ಏರಿ ಅರ್ಥ ಆಪಿನಕಲು ಬೇತೆನೇ ಉಳ್ಳೆ ಅಕ್ಲೆ ನೆಲೆ ತೊತ್ತು ಗಾಡಿ ಮಿತ್ತ ಅಕ್ಲು ಈ ಪೊರ್ತುಗು ಬರೇರನ್ನ ಬೊಕ್ಕ ಎಂಕ್ಲೆ ಅರ್ಥ ಆಪುಜಿ ಈ ಪೊರ್ತುನು ನಿಕಲ್ ಮೂಲು ಉಳ್ಳಾರತ್ತ ಅರ್ಥ ಒಂದಕ್ಲೆ ಗಾಡಿ ಮಿತ್ತು ಸರ್ತ ಆಲ್ಪಿಯರ್ಲ ಒಂದು ದಾನೆ ಅಲ್ಪ ಅತ್ತು ಬೆನ್ನ ಎಂಕುಲಿತ್ತೆ ಈ ಮೂಲಿತ್ರಗಳು ಬರ್ಪಂದ್ ಹೊತ್ತಣ ಇಚ್ಚಿ ಬೊಕ ಅದಿಗೋರ್ಸದೆ ತಪ್ಪಾಂಡೆ ನಾನು ತಪ್ಪಾಂಡ ಲೆತ್ತಿಂದೆ ಎತ್ತಿದೆ ಈತ ಬರ್ತೇ ನಿಕ್ಕಲು ಬರುವಾರ ಪಂಡ ನಿಕ್ಕಲ ಮನೋಸ್ಥಿತಿ ಎಂಚಿನ ಎಂಕ್ ಮೂಲ ಅಲ್ಲ ಗೊತ್ತಾಯ್ತು. ಮಾನಸಿಕಗೆ ಮಾನಸಿಕ ನಿಕ್ವಣ್ಣಿ ಓ ದೇವರೇ ಹೆಚ್ಚಿನ ಮನೋಸ್ಥಿತಿ ಮನೋಸ್ಥಿತಿ. ನಿಕ್ಕಲ ಮನಸ್ಸದ ಸ್ಥಿತಿಗತಿ ಎಂಚ ಉಂಡು ಎಂಕ್ ಮೂಲ ಬತ್ತದ ಗೊತ್ತಾಯ್ತು ಅತ್ತತ್ತು ಎಡ್ಡೆ ಆಪುಂಡು, ನಿನ್ನ ಪಾತ್ರ ಎಡ್ಡೆ ಆಪುಂಡು, ಬಲ. ಅತ್ತತ್ತು ಅಪ್ಪ ಯಾನ? ಎಂಡ ಅಪ್ಪ ತೇರಪ್ಪ ಗಾಯ್ಡ ಅತ್ತತ್ತು ಅಪ್ಪ ದಾಯೆ. ಈ ಪೋದು ನೂಕುದ್ ಮಿತ್ವಾಡಿ ಉರಿಯಡ ಪೂರ ಆಪುಂಡು ನನ್ನ ಯಾನೆ ಪಾತ್ರ ನಾಯಡ ಪುನಃ ತುಂಬ ಅತ್ತ ಆಯಡ ಪಾತೇರ್ದು ಬೊಕ್ಕ ನೀಡ ಪಾತೇರುವೆ ಪಾತೇರು. ಇತ ಎಂಚ ನಿಕ್ಕಲಿಗೆ ಅಪಗ ಎನ್ನ ಒಂಜಿ ವಾಹನವನ್ನು ಮಿತ್ ರಾಜಮಾರ್ಗ ಕಣತ್ತು ಉಂತಾವನವಳು ನಿಕ್ಕಲ್ನ ಅಸಹಕಾರನ ನಿಕ್ಕಲಿರ್ದ ಆಪುಜ ಅಸಕರ ಅತ್ತ ಆಪುಜಿಂದ ಆಪುಜಿ ಬಂದ ಆಪುಜಿನ ಪಂಡ ಬೇತ ಆಪುಜಿನ ಆಪುಜಿಂದ ನಾನು ಬೇತ ಸಾದಿ ತೂವಡ ಅನಿವಾರ್ಯ ಎಂಕ್ ಬೇತೆಲೆ ಪದ ಉಂಟು ಮನ್ಪುಡ್ಚಿ ಬೇತ ತುಪ್ಪ ಬೇತ ತುಲತ ಆವಪ್ಪಗ ತುಲಪ ಈತನ ಪಾತೇರ್ನೆಕ್ ನಮಸ್ಕಾರ ನಮಸ್ಕಾರ ಇರಕ್ ಮನ್ಪುಂಡು ಎಂಕ್ಲ ನಮಸ್ಕಾರ ಕೇಂಡಣ್ಣ ಬೊಕ ಪಾತೆರ. ಮರ್ಯಾದೆ ಪಾತೆರ ಬದ್ರ ಗೊತ್ತಾನತ ಯಾನ ಎಂಕ್ಲ ತುಳು- ಬೆನ್ಪುಣಕ್ಲಾದಿಪ್ಪು ಎಂಕ್ಲ ದಾನಿಲಗ ಪೆಡ್ ಕಮ್ಮಿಲಕ ಅಂತರ ಜಾಗ್ರತೆ ಎಂಕ್ಲ ಇಸೆ ಕೊಟ್ಟದ ಕೊಟ್ಟದ ಮೂರೇಲ್ಟದಿ ಹೋಗತ್ರ ಮಂಡ್ಯದ ಪಾಂಡೆ ಗಡ್ದಾನ ಬೊಕ ಅಯ್ಯ ನಾವು ಹೋಯ್. ಮನುಷ್ಯಗೆ ಅಹಂಕಾರ ಬೋಡು ಅಣ ದುರಹಂಕಾರ ಉಪ್ಪೆರ ಬಲ್ಲಿನ ಮುಕ್ಲೇನು ತೂದು ಕಲ್ತು ನೋಡು ಒಲ ಕೂಲಿ ಬೇಲೆ ಮಲ್ಪಿನಕಲು ದಿನತ್ತ ಪಡಿ ದಿನತ್ತ ಬಂಜಿ ಜಿಂಜೋಡು ನಾನು ಓಲೋಲು ಬೇಲೆ ಮಲ್ಪಿನಕಲು ಎನ್ನಂಚಿನ ಗೌರವಯುತ ಸ್ಥಾನೋಡಿತ್ತನೆ ಯಾನು ಪಾತೇರ್ನಗನೆ ಈ ನಮ್ಮನೆ ಅಕ್ಲು ಪಾತೇರ್ವೇರ್ನ ಅಂಡ ಉರಿ ಸಾಮಾನ್ಯನ ಒಟ್ಟಿಗೆ ಮುಕ್ಕಲ ವ್ಯವಹಾರ ಎಂಚೊಪ್ಪುಂದು ನಮ್ಮ ಯೋಚನೆ ಮಲ್ಪೊಡು ಮಲ್ಲೆತ್ತ ನಮ್ಮ ಹಣೆ ಬರ ಏರಲ್ಲ ಬೇತೆ ಸಾದಿರ್ ತಿಕ್ಕು ಏರಂದು ತೂಪೆ ತೂದು ಕೇಂದಿನ ಸೊಲುಮೆ ಸಂದಾಬೆ ದಿವಾನೇರು ದಾನೆ ಇಡ ಮುಟ್ಟಾಡ್ತಾರು ಈರು ಬರ್ಪಂದು ಒಂಜಿ ಪಾತೆರ ಎಂಕ್ಲೆಗ್ ತೆರಿಪಾದು ಅಂಡ ಯಾನ್ ಇರೆ ಬರ್ಪುನ ವ್ಯವಸ್ಥೆ ಪೂರ ಮಲ್ತದೆ ಒಬ್ಬರು ಬೊಡ್ಚಪ್ಪ ಕೆಲವು ಕಡೆ ಸುದ್ದಿ ಪಣಂದೆ ಪೋಂಡನೆ ಗೌರವ ಜಾಸ್ತಿ ಬೊಂಡ ಮಿನಿ ಬೊಂಡ ಬೊಡ್ಚಿದ? ಬೊಂಡ ಬೊಂಡ ಏ, ಬೊಂಡ, ಏ, ಏ. ಬೊಂಡ ಮಿನಿದಾಲ ಬೊಡ್ಚಿ ಯಾನ ಮೂಲ ಈ ಮೇಟಿ ಎಂಕಲ ಕಾಮಗಾರಿ ಮಾತ ಒಂದುಂಡು ಎಂಚ ಆತನ ಬೇಲೆ ಎಂಚ ಆತನ ಬೇಲೆ ನನ ಬೋಡಾತಿ ಪೋತಿಜ ಸಾಧಿಸಿದ ಈ ತಾನೆ ಸಾಧ್ಯ ಉಪ್ಪಾಡು ಒಂಜಿ ಕಲ್ಲ ಎನ್ನ ಇಲ್ಲ ಓ ಮುಲ್ಪಣೆ ಓ ಒಂಜಿ ರಡ್ಡು ಪಾಡಿ ಜತ್ತದು ಬೊಕ್ಕ ಒಂಜಿ ಖಂಡ ಕಡತದು ಒಂಜಿ ಸುದೆ ದಾಂಟದು ರಡ್ಡು ಗುಡ್ಡೆ ಆಮೇಕೆ ಪೋಂಡ ಎನ್ನ ಇಲ್ಲ ಅಲ್ಪಣೆ ಇರ್ನ ಪಂಚವಾರ್ಷಿಕ ಯೋಜನೆ ಎನ್ನ ಇಲ್ಲ ಮುಲ್ಪಣೆ ಬೊಡ್ಚಿ ಬೊಡ್ಚಿ ಆತ ಮಾತ ತಾಳ್ಮೆಜ್ಜಿ ನಂಗೆ ಆ. ವಿಷಯದಾದಂದು ಪಂಡ ಈರ್ ಬೊಕ್ಕ ಸಾದಿದು ಒಂದು ದಾದ ದಿವನ ಬೇರೆ ಈರ್ನ ಪುದರ್ ಮತ ಯಾನಕ್ಕೆ ಎಂದೆ ಬೊಡೈನಾಥ್ ಜನಕುಲಿನ ಮತ ಈರ್ ಜನಕುಲಿನ ದೀ ಒಂದು ಬೆನ್ಪ ಒಂದು ಮತ ಉಳ್ಳಾರಿಗೆ ದಾದನ ಸ್ವಾಮಿ ಈರ್ನ ಒಂಜಿ ಆಕ ಎಡ್ಡೆ ದೃಷ್ಟಿ ಎನ್ನ ಮಿತ್ತ ಬೂರ್ ನೆಡ್ದಾರ ಯಾನುಲ್ಲೆ ಅತ್ತೆ ನಿಕಲು ಮನಸ್ಸು ಮಲ್ತ ನೆಡ್ದಾರ ಯಾನುಲ್ಲೆ ಈರೊಲ್ಲ ಮುನಿಯರ್ ಅಂಡ ಎನ್ನ ಲೆಕ್ಕ ಅಂತ ನೂದೇನ ಸೃಷ್ಟಿ ಅಲ್ಪೋರು ಒಂಜಿ ಇಂಚ ಅಲ್ಪಣಕ ನೂದೇನ ಅಡಿಗೆ ಇಜ್ಜಿ ಅಂಚಪುರದ ಅಲತ್ ಹಾ. ಅಂಚ ಪೋಂದುಪ್ಪುನ ಸಾದಿಡು ಪೋಂದುಪ್ಪುನಾಗ ಎನ್ನ ವಾಹನ ಒಂಚೂರು ರಾಜಮಾರ್ಗವನ್ನು ಪುಡ್ದು ಬರೀಕ್ ಪೋಂಡು ಕೆಸರದ ಕೆಸರ್ಗ್ ತಾರಣ ಓ ದೇವರೇ, ಛ, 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 ಛ. ಈರ್ನ ಎನ್ನ ಈರ್ನ ಗಾಡಿ ಅಂದು. ಛ, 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 ದಾನೆ ಉಂಟು ಬುಕ್ಕ ಮಲ್ಪುಣದ ಅದು ಅಂಚಿಂಚಿ ತೂನಗ ರಡ್ಡು ಜವನೇರು ಕಂಡೋಡು ಬೇಲೆ ಮಲ್ತೊಂದು ಅಂದ ಏರಲ್ಲ ಲೆಪ್ಪಡಿತೇನ್ರಿ ಲೆತ್ತೆ ರಡ್ಡು ಜನನ್ಲ ಲೆತ್ತೆ ಹಾ, ಹಾ. ಲೆಪ್ಪಿ ಸಾತಿಗೆ ಬತ್ತೇರು ನಮ್ಮ ಕೈತಾಡಿ ಹಾ. ಒಂಚೂರು ಎನ್ನ ವಾಹನನ ಒಂಜಿ ಮಿತ್ತು ಕಾಣತದ ಪಾಡ್ಲೆ ಎಂದು ಬಣ್ಣಾಗ ಎಂಕ್ಲೇರ್ದ ಆಪುಜಿ ಇಂದು ಬಂಡೇರು ಹಾ. ಮಲ್ಲೆತ್ತಕ್ ದಯರ್ಲಾನ ತಿಕ್ಕುವೇರು ಬಣ್ಣದ ಸೀದಾ ದುಮ್ಮು ನಡತೊಂದು ಬಣ್ಣಾಗ ವೀರಪ್ಪಣ್ಣ ಈರು ದಿಕ್ಕ ಅಯ್ಯೋ ಈರ್ ಐಕ್ ಒಂಜಿ ಗಾಡಿ ದರ್ಪರೆ ನಮ್ಮ ಎನ್ನ ಕಾಯ್ತಿರ್ತ ಒಂಜಿ ಪತ್ತು ಇರುವ ಜನ ಬೇರೆ ಈರ್ ಕುಳ್ಳಿರಿ ಈರ್ ಕುಳ್ಳಿ high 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 ಹೊಲ ಅಲ್ವಾ? ಹೈ ಹೈ ಲಕ್ಕಿ ಕಳುವೆರ ಬಲೆಯ ಮಿತ್ರ ಏ ಕಳುವ ಅಲ್ಲ luck, luck, luck. Lucky ಕಳುವೆರ ಬಲೆಯ ಮಿತ್ರ ಲೆಕ್ಕದಾಂಚಿನ ಮಾರಿ ಮುಗುಲಿಯ ಎಕ್ಕಿ ನೀರಿಗೆ ಮಲ್ಕದಂಚಿನ ದಾಯಕಿ luck, high, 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 high. ಬುರ್ಲಾಡ, ಅಡ್ಡ ಬುರ್ಲ, ಅಡ್ಡ ಬುರ್ಲ, ಅಡ್ಡ ಬೇಲೆ. ಅಡ್ಡ ಅಡ್ಡ ಬುರ್ಲ. ತಿರ್ಗದ ಬೋರಿ ತಿರ್ಗದ ಬೋರಿ ತಿರ್ಗದ ಈ ಮೇಗೆ ಬಂದೆ ಈರು ದಾದ ಭೈರವಾಗ ಕೋರಿ ಬಂಟೆ ಅನ್ಕೊಂಡ ಇತಂದು ಸಮಾನ ಮಂಡ ಈ ಮೇಗ್ ಮೂಡಾಯಿ ಬಂಟೆ ಮಂಡಾರನ ಕಾರ್ಗು ಮಂಡಾರನ ಕಾರ್ಗು ಬಾರಿ ಬಾರಿ ಅಂಚ ಲಕ್ಲೆ ಲಕ್ಲೆ ನಾಯಿಲೆ ಬಂಡೆ ಲಕ್ಲೆ ತೂ ಯಾರು ಅಲ್ಪ ರೋಜಕ್ಕೆ ಬೆಂದಿರ್ನ ಸೇವು ದಾದ ತುಪ್ಪಲ್ ಆರ್ನ ದಿವಾನರ್ನ ಗಾಡಿ ಅಲ್ಪ ತಾರೋ ಬತ್ತಣಕ್ಲೆ ಒರ್ಲ ಬಾರ್ದಕ್ಲೆ ಅಡ್ಡ ಬುರ್ಲಯ ಅಡ್ಡ ಬುರ್ಲಯ ಲಕ್ಕಲೆ ಲಕ್ಕಲೆ ದೊಂಕು ಬೆಟ್ಟ ಲಕ್ ಓ ನಡಪು ವೀರಪ್ಪ ನಾಯ್ಕೆರೆ ಓ ರಡ್ಡು ದೃಶ್ಯಾವಳಿ ಎನ್ನ ಕಣ್ಣಾರೆ ಅನ್ನು ಮೂಳು ತೂಯಿನ ಹಾ ಒಂತೆ ಪೊರ್ತುಗು ದುಂಬು ಎನ್ನ ವಾಹನನ ದೇರ್ತು ಮಿತ್ತು ಪಾಡ್ಲೆ ಎಂದು ಪಣ್ಣಗ ಎಂಚೆಂಚಿನ ತತ್ತು ತತ್ತದು ಪಾತೆರ್ದು ನೆರ್ದು ಪೋಯಿನಕಲು ಮುಕ್ಕುಲು ಇರಗು ಇರಗು ಯಾನು ಯಾರನ್ನು ವಿಷಯದಾಲಜಿ ಯಾನೇ ಬೆಂದಿರಂಚುಗಳವಯ ದೊಂಕ್ವತ್ತ ಎಡತ್ತಕಾರ ನಿನ್ನ ಕೆಕ್ಕಿಲ್ದ ಮುಟ್ಟುಗು ಮೋರಿ ಪುತ್ತನಯ ತಾಯಿಗೆ ಲೆತ್ತರ ಯಾರು ಲೆತ್ತರ ಯಾರು ಬುಡ್ಚೊನ್ನೆ ಏರ್ ಬರ್ತೀವಿ ಏರ್ ಗೊತ್ತು ನಮ್ಮ ಆರ್ ಸರಿ ಅಂಗಿ ನಿಂಚ ಇಂಚ ಸರ್ತ ಕುಡ್ತೇರ್ನಂದ ಏನ ಲೆಕ್ಕಂತ ನೂದು ಗೊತ್ತುಂಡ ಅರೆಗೆ ಬೇಜಾರು ಕೊರ್ಪಾರೆ ಈರಿಯಪ್ಪಲ ಎಂಕ್ಲ ಲೆತ್ತು ಪಾತಿರ್ತ ಅಂಚ ಪಾತಿರ್ತ ಜಾಜನ ಅಂಚ ಲೆತ್ತು ಇಜ್ಜಿ ಬುಕ್ ಎಂಕ್ಲ ಇಂಚ ಬೋಡು ದಿವಾನೇರೆ ನಾಯ್ಕೆರೆ ಇಂದು ಇಂಚ ಕೇಂಡೆ ಅಂದ್ ಬೇಜಾರು ಮಲ್ಪೋಡ್ಚಿ ನಿಜಪ್ಪ ಈರು ಅಕ್ಲೇನ್ ಲೆತ್ತರಿಗೆ ಅಂದೆ ಯಾನ್ ಪಾತೇರ್ಲೆಕ್ಕ ಪಾತೇರಿ ಜೀರಿಂದ ಬಣ್ಣ ಒಂದು ಉಲ್ಲೇದು ಎನ್ನ ಸ್ವಭಾವನೆ ಅಂಚತ್ತು ಅದು ಈರು ಎಂಚ ಕೇಂಡಾರಂದ ಐನಂಜಿ ಪಂಡ್ರಲ್ಯಾ ಈರು ಜೋರು ಮಲ್ತಿಲೆಗೆ ಯಾನು ಜೋರುಡು ಲೆತ್ತದು ಜನಕಲ್ಡ ಬೊಕ ನಯ ವಿನಯಡು ಲೆತ್ತದು ದೈನ್ಯತೆಡು ಪೊರ್ಲುಡು ರಡ್ಡು ಪಾತೆರ ಪಾತೆರಿ ಅಕಲ್ಡ ಪೊರ್ಲುದ ಪಾತ್ರ ಗೋಣಗು ನಾಡುವ ತಿರ್ಲಬು ಸತ್ಯದವರ ಕೇಣಿಗೆ ಪೊರ್ಲುದ ಪಾತ್ರ ಗೋಣಗು ನಾಟುವ ತಿರ್ಲವು ಸತ್ಯದವರ ಕೇಳಿ ತಿರ್ಲವು ಸತ್ಯದವರ ಕೇಳಿ ಮರ್ಲೆರೆ ಕೂಟಗು ಈ ಮರ್ಲೆರೆ ಕೂಟಗು ಪೊರ್ಲುದ ನೀತಿನ ಬೊಳ್ಳಗು ಮರ್ದವು ಬಲ್ಲ ಪೊರ್ಲುದ ಪಾತ್ರ ಗೋಣಗೆ ನಾಟುವ ತಿರ್ಲವು ಸತ್ಯದ ಹೊರಗೇಣಿ ಓಡಿ ಪುಚ್ಚು ಮಾರೆ ಬರೀಟು ತಿಜ್ಜಿ ಕರೆಕ್ಟ್ ಉಂಟು ಕರೆಕ್ಟ್ ವೀರಪ್ಪ ನಾಯ್ಕೆರೆ ದಿವಾನೇರೆ ಓ ಜೋರು ಬಲ್ಲ ಬಣ್ಣದ ಯಾನ ಬಲ್ಲಡ್ ಕಟ್ಟವಾಡ್ದು ಬೊಲ್ಲೋಣಂತ ಬೇಂಡಾವ ಬಲ್ಯಪ್ಪ ಒಂಜಿ ಗಿಡ ರುಕ್ಕು ಗೋಣಾಗು ಬಾಯ್ಡು ಇಂದ ಗೋಣ ಎಣ್ಣಿ ಕೊಂಜಿ ಕಟ್ಟ ಬೈಬಾಡ್ವೆ ಈ ಇನಿ ಕತ್ತಲೆದ ಮಟ್ಟಕ್ಕೆ ಈ ಬೈಟೇ ಸುಧಾರಿಪೋಡು ಪಂಡ ಗೋಣೆ ಕೇನುವ ಕೇನಂದು ನೆಕ್ಲೆಗ ಆ ಡಬ್ಬೆಲೆಗ ಪೂರ ಎಡ್ಡೆ ಶಬ್ದ ನೆಕ್ಲ ಜನ್ಮಗಾಲಗೂ ಕೇಂದಿಜ ಕೆಲವು ದೇಕ್ ಎಂಚ ಗೊತ್ತುಂಡಿ ಓ ಯಾನೆಗ್ ಅಂಕುಶ ಅಂದ್ ಕುದುರೆಗ್ ಪುಂಡಿ ಲಗಾಮು ಪಾಡೈ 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 ಪಿಂಡಿ ಬೋಡ ಪಿಂಡಿ ಬೋಡ ಮೂಜಿ ಕಾಸ್ತ ಪಿಂಡಿ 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 ಬಂದ ನಿನ್ನ ತರೆಟ್ಟು ಸೆಂಡಿ ಲಕ್ಕಬೆ. I ದಾನೆ ಅಂಚ ಎಲ್ಲಿ ಪುನಗ ಸೊಂಟ ಒಂಜಿ ಕೇರಿ ಹಾಕದ್ನ ಐದ ಅಂಕೆ ಆನೆಗ ಅಂಕುಶ, ಕುದುರೆಗೆ ಲಗಾಮು, ಇಂಚ ಪೂರ ಕೆಲ ಉಂಡು ಅಂದಪ್ಪ. ಅವು ದಾಯಿ ಅವು ಅಂಚ ಬತ್ತಣ್ಣನೇ ಪೊರ್ಲು. ಆನೆಡ ಬಾಮಿದ ಬಂಡ್ರ ಆಪುಜಿ, ಆನೆಗೆ ಬಡುಟಾಕರ ಆಪುಜಿ, ಆನೆದ ಕೆಬಿತ್ತ ಇಡಕ್ಕ ಅಂಕುಶನೇ ಬಾಡು ಅಂದಪ್ಪ. ಕುದುರೆಗೆ ಬಡುಟಾಕರ ಆಪುಜಿ, ಆಕಂಡ ಉಂತುಜಿ, ಬಾಯ್ ಪತದು ಉಂತಾರ ಆಪುಜಿ, ಲಗಾಮುಡು ಪತ್ತು ಒಯ್ಪು ಗೊತ್ತಾಯ್ಜಿ. ಅಂಚೆನೆ ನೆಕ್ಕಲಿಗೆ ಬೊಕ ಕೆಲವುದಕ್ಕೆ ಇಂಚೆನೆ ನುಂಡು ಮಾತಲ ನೀರು ತೀರ್ಥನೆ ಅಂದ್. ಗಂಗೆ ಯಮುನೆ ಸರಸ್ವತಿ ಪೂರ ಸುದೆತ್ತ ನೀರ್ಲು ಪೂರ ತೀರ್ಥ ಸಂಕೋರ್ದೆ ಬತ್ತಂಡ ತೀರ್ಥ ಅಂದಾಯ ಪುನಿ ದಯಬಲ್ಲೆ ಸಂಕೋಡು ಬತ್ತಂಡ ಮಲ್ಲಕ್ಕಲು ಪಾತೇರ್ನ ಡಬ್ಬೆಲ ಮಣಿಪ್ಪಂದ ಕ್ಯಾನೋಡು ಕ್ಯಾನಡ್ಗೆ can can ಕೇನೋಡು ಶಂಕೋರ್ದು ಬತ್ತಂಡ ತೀರ್ಥ ಅಂದಾಪುಂದಾಯಿ ಶಂಕೋಗಿಪ್ಪುನ ಪಾವಿತ್ರತೆ ಬೊಕ್ಕ ಪೂಜೆನ ಮಲ್ಪುನ ಅಂಚಿತ್ತನ ಆ ಪೌರೋಹಿತ್ಯ ಮಲ್ಪುನ ಪುರೋಹಿತರು ಆ ತೀರ್ಥನು ಶಂಕೋಗು ಮಲ್ಪುನ ಆವಾಹನೆ ಆವಾಹನೆ ಐಟ್ ಐಕ ಪಾವಿತ್ರತೆ ಬರ್ಪುಂಡು ಅಂದಪ್ಪ ಗೊತ್ತಾಯ್ತು. ಏರೇರೆಗು ವಾವಾ ನಮುನೆಡು ಪನೊಡುಂದೇ ಉಂಡು. ಈ ಮುಂಚಿ ತಿನ್ಪುನಾಗ ಕಿರೆಂಗು ಕೊರಂಡ ಆಪುಂಡ ಆಪುಜಿ ಆಗ ಖಾರನೇ ಅವಡು. ತರಕಾರಿ ತಿನ್ಪುಣ ಆಗಬಹುದು, ಕೋರಿ ಮೀನು ತಿನ್ನನ್ನು ಬಂದ ಆಪುಂಡ ಐಕ ಪಾಟ್ನ ಕೈಲ್ಲ ತಿನ್ನಣ್ಣ ಬ್ರಾನೆರ್ನ ಕುಳಿಜ್ಜರ ಅವು ಪೂರ ಕೆಲವು ಕ್ರಮಕ್ಕಳು ಕ್ರಮಕ್ಕಳು ಆಚಾರ ಶಿಷ್ಟಾಚಾರ ಇಂಚ ಎಂಚ ಆಚಾರ ಶಿಷ್ಟಾಚಾರ ಎಂಚ ಉಂಡ ಅಂಚೆನೆ ಜೀವನಡೊಂಜಿ ಕ್ರಮ ಅನ್ನು ನೆಕ್ಲೆಗ್ ಪೂರ ಘಟದ ಮೇಯ್ಟ್ ಪೂರ ನೆರಡೆಗೆಂದೆ ಅಭ್ಯಾಸ ತಂದೆ ಡಬ್ಬೆಲೆ ಐಕಲ್ ಪನ್ನ ಎಂಡಾರ ವ್ಯತ್ಯಾಸ ಆಯ್ನೆ ಅವಳು ಅತೆ ಈರ್ಲೆಕ್ಕ ಆರ್ಲೆತ್ತಿಜೇರು ಬೊಕ ನನೊಂಜಿ ಪನಡು ಬೇಲೆ ಮಲ್ಪುನ ಮುಖ್ಯ. ಕೆಲವು ಜಾಗೆಗೆ ನಮ್ಮ ಎತ್ತಿ ಬೊಕ್ಕ ಬೇಲೆ ಮಲ್ಪವು ಈರೊಂಜಿ ದಿವಾನೆರ್ನ ಹುದ್ದೆಡುಲ್ಲ ಇದಕ್ಕೆ ಪನ್ಪುಣಾತಿಯಾನ ಕಲ್ತದೆ ಅಂದತ್ತು ಇಜ್ಜಪ್ಪ ಎಂಕ ಯೋಗ್ಯತೆ ಬರಿಯರ್ಲ ಇದ್ದಿ ಎಂಕಲ್ ಕಲ್ತದ ಇಡೆ ಮುಟ್ಟ ಬೈದಿಲ್ಲ ಎಂಚ ಲೋಕದ ಜನಕಲ್ನ ಅನುಭವನ ಸಂಪಾದನೆ ಮಲ್ತದ ಖಾಲಿ ನಮ್ಮ ಗುರುಮಠಟ್ಟು ಕಲ್ತ ನಾವು ಯಾವುಜಿ ದಿವಾನೆರ್ನ ಹುದ್ದೆ ತಿಕ್ಕು ಆಂಡ ಈ ಕೆಲವು ಕ್ರಮಕ್ಕುಲೊಂದಿಜ್ಜ ಅವು ಲೋಕ ಅನುಭವಡು ಬರ್ತಾರೆ. ಎಂಕ್ಲ ಒಂಜಿ ಪನಡ ಎಂಕ್ಲ ಒಂಜಿ ಪನಡ ಒಂಜಿ ಪನ್ಪಣ ಅಂದೆ ಒಂಜಿ ನೆಕ್ಕಲೆಡಬಹುದು ಈರಿ ನಮ್ಮ ಇನ್ನ ಗಾಡಿ ತಾರ್ದಂಡು ದೆಪ್ಪುಲೆ ಬಂಡ ದೆಪ್ಪು ಅಣ್ಣ ನೆಕ್ಕಲೆಗ ಮೋಜಿ ಕಾಸ್ತ ಐಕಲೆಗ ಲಡಪಿ ತಾಣಬೆ ಸಬ್ಬಲ್ ಅವಳುಡ್ಡು ಎಲ್ಲೆ ಸಬ್ಬಲ್ ಎಲ್ಲೆ ಸಬ್ಬಲ್ ನಿನ್ನ ತಿಗಲೆ ನಾನು ಇತ್ತೆ ಒಂಜಿ ಪನ್ಪೆ ಮೂಳುಂತದ ಬನೆ ಮೂಳುಂತದ ಬನೆ ಆ ಬನ್ ಇತ್ತೆ ಒಂಜಿ ಪನ್ಪೆ ಬುಕ್ಕ ರಡ್ಡು ಪನ್ಪೆ ಆ ಬನ್ ಬಾಮಿದು ಪಾತೆರ್ನಕಲ್ಡನೆ ಬಾಮಿದು ಪಾತೆರೋಡು ಅತೆ ಬೊಕ್ಕ ಒವ್ವೇ ಒಂಜಿ ಯೋಗ್ಯತೆಗಳ ಒಂಜಿ ಅರ್ಹತೆಗಳ ಮಾನದಂಡ ಕೇವಲ ವಿದ್ಯೆನೆ ಅತ್ತು. ಈರೊಂಜಿ 100 ಜನಕ್ಕೆ ಕೇನ್ನಂಚಿತ್ನ ದಿವಾನ ಹುದ್ದೆಡಿತ್ತನಾರು ಐಗುಲ ಮಟ್ಟೊಟ್ಟು ಕಲ್ತನಂಚಿತ್ನ ವಿದ್ಯೆನೇ ಮಾನದಂಡ ಅಂದ ಆಪುಜಿ. ಕೆಲವು ಲೋಕಾನುಭವಡು ಬತ್ತನಂಚಿತ್ನ ಆಚಾರ ಧರ್ಮಲು ಒಂದೊಂದು ಕ್ರಮಕ್ಕಲು ನಕಲು ಬೊಕ್ಕೊರಿಯಡ ಎಂಚ ಬೇಲೆ ಮಲ್ಪಾವಡು ಪನ್ಪುನವು ಒಂಜಿ ದಿವಾನನ ಜಾಗೆಡ್ ಬರ್ಪುನಾಗ ಗೊತ್ತು ಬೋಡಾಯನಂಚಿತ್ನ ಕ್ರಮಕ್ಕುಲು ಅವು ಇಂಚೆನೆ ಆದಿಪ್ಪುಂದಿಜ್ಜಿ ಮಾತೆಲ್ಲ ನಮ್ಮ ಸರಿ ಸಾದಿಡೆ ಆಪುಜಿ. ಕೆಲವು ಅಕ್ಲ್ನ ಸಾದಿಡೆ ಪೋದುಲ ನಮ್ಮ ಸಾದಿ ಕಲ್ಪವರುಂಡು. ಇತ್ತ ಒಂಜಿ ಕಂಬಳದ ಗಿಡೇರು ಅಂಡ್ಲ ನಮ್ಮ ದೇರ್ನಂಚ ಅವು ಪೋಯ್ಜಿಂದ ತಾನೇ ಅಲ್ಪ ಅವು ಪೋಯ್ನಂಚ ಅಲ್ಲ ನಮ್ಮ ದೇರ್ ಜನ ಅವು ಕ್ರಮ ಗೊತ್ತಾಂಡತಿ. ಯಾನ ಮತ್ತ ಎಂಚ ಪಂಡ ಪುಸ್ತಕಡ ಇತ್ತಿನೇನು ಓದುದೇ ಈ ಮಟ್ಟಗು ಬತ್ತದು ದಿವಾನೆಯಾದ 4 ಜನನು ಕೇರ್ನಚಿನ ಅಧಿಕಾರ ಸ್ಥಾನೋಡಿ ಯಾನ ಉಲ್ಲೆ ಇತ್ತೆ ಮುಳುದಾದಾತನದು ಪಂಡ ಈರೆಗೆ ಅಂಚಿತ್ತಿನ ಅಕಲ್ನ ಒಟ್ಟುಗು ಇತ್ತೊಂದು ಅಕಲ್ನ ಒಟ್ಟುಗು ಜೀವನ ಸಾಗಿಸ ಒಂದು ಬದುಕೊಂದು ಇತ್ತನೇ ಇರ್ತದ ಅಕಲ್ನ ಗುಣ ಸ್ವಭಾವ ಎಂಚ ಅಂದ್ ಈರೆಗೆ ಗೊತ್ತಾದು. ಅಕಲ್ಲೆ ಕೊನೆ ಬದುಕೊಂದುಲ್ಲಾರಿ. ಅಲ್ಲಲ್ಲಿ ಈರು ಪಣ್ಣನಂಬ ಇರೆಡ್ದು ದುಂಬೋರಿ ಇತ್ತೇರು ದಿವಾನೇರು ಅರ್ನ ಬುದಾರು ಮುಗಿಲ್ದಾನ್ನೇಂದು ಬಾರಿ ಆರು ವರ್ಷ ವರ್ರ ಹೊತ್ತಿಜ್ಜಿ ಜೋಕ್ಲೆಗೆ ಬಂದದಾಂಡು ಸಾಲೆ ಓಡ್ಚಿ ನೀನು ಪಂಡ ಅವು ಎಂಚ ಗೊತ್ತುಂಡಿ ಅವು ಆರು ಕಲ್ತನ ವಿದ್ಯೆ ಅತ್ತು ಅವು ಎಂಚ ಅವು ಲೋಕದ ಧರ್ಮೋಡು ಆರು ಜೋಕುಲೆಗ್ ಆರು ಸಹಜವಾದ ಕಲ್ತನ ಲೋಕ ಧರ್ಮ ಗೊತ್ತಾಯ್ದೆ ಅಂಚ ಬೋಡು ಒಂದು ದಿವಾನ ಆರು ಮುಲ್ತು ವರ್ಗಾವಣೆ ಆಪಿನ ಪೊರ್ತುಡು ಏತು ಸಾಲೆದ ಜೋಕುಲು ಕಣನೀರು ಪಾಡ್ದಿನ ಪಾಡ್ದಿಜಾರ ಜನ ಸ್ನೇಹಿ ದಿವಾನೇರು ಅಂದು ಅರ್ನ ವಿಚಾರದ ಬಗ್ಗೆ ಏನು ತೆರಿಯೊಂದೆ ಈರ್ದಲ ಒಂಜಾತು ವಿಚಾರಗಳನ್ನು ತೆರಿಯೊಂದೆ ಎಂಕ್ ಕೆಲವೊಂಜಿ ವಿಚಾರದ ಬಗ್ಗೆ ಈರ್ಲ ಮಾರ್ಗದರ್ಶನ ಮಲ್ತಾರೆ. ಖಂಡಿತ ಅವಡು ನಮ್ಮ ಸಾಂಗತ್ಯ ಇಂಚನೆ ಒಪ್ಪಡು ಅಗತ್ಯ ಪೂರ್ಣ ಎನ್ನರ ಪಾತೇರು ತಿಕ್ಕೊಂದು ಒಪ್ಪಲೆ. ಮೈಸೂರು ನಗರದ ಬೆಟ್ಟದ ಮೇಲೆ ಮಹಿಷಾಸುರ ಮರ್ದಿನಿಯ ವೈಭವ ಲೀಲೆ. ಮೈಸೂರು ನಗರದ ಬೆಟ್ಟದ ಮೇಲೆ ಮಹಿಷಾಸುರ ಮರ್ದಿನಿಯ ವೈಭವ ಲೀಲೆ. ತನುಜ ಸಂಹಾರಿಣಿ ತ್ರಿಭುವನ ಪೋಷಿಣಿ, ತನುಜ ಸಂಹಾರಿಣಿ ತ್ರಿಭುವನ ಪೋಷಿಣಿ, ಶಂಕರನ ರಾಣಿಗಿವ ಹೂಗಳ ಮಾಲೆ. ನೋಡು ನೋಡು ಕಣ್ಣಾರೆ ನಿಂತಿಗಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಗಳು. ತಾಯಿ ಹೃದಯ ತಂದ ತುಂಬು ಮಮತೆಯಿಂದ, ತಾಯಿ ಹೃದಯ ತಂದ ತುಂಬು ಮಮತೆಯಿಂದ, ಬಾಯಿಲ್ಲಿ ಓ ಕಂದ ಎನ್ನುತಿಗಳು, ಕೈ ಬೀಸಿ ಬಳಿಗೆ ನಮ್ಮ ಕರೆದಿಗಳು. ನೋಡು ನೋಡು ಕಣ್ಣಾರೆ ನಿಂತಿಗಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಗಳು. ನೋಡು ನೋಡು ಕಣ್ಣಾರೆ ನಿಂತಿಗಳು, ನಗು ನಗುತ್ತಾ ಚಾಮುಂಡಿ ನಿಂತಿಗಳು. ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ ತೋದಯ್ಯ, ಆ ಚಲಿಸುವ ಜಲದಲ್ಲಿ ಮಚ್ಚನಿಗೆ, ಗಿರಿಯ ಬೆನ್ನಲ್ಲಿ ಪದಗೂರ್ಮನಿಗೆ, ಹರಿಯನ್ನು ಧರಿಸಿದ ವರಗವತಾರಗೆ, ತರಳನ ಕಾಯ್ದ ಶ್ರೀ ನರಸಿಂಹಗೆ, ಧರೆಯನ್ನು ಧರಿಸಿದ ವರಗವತಾರಗೆ, ತರಳನ್ನ ಕಾಯ್ದ ಶ್ರೀ ನರಸಿಂಹಗೆ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ. ಬಪ್ಪನಾಡ ದುರ್ಗಾಂಬಿಗೆ ಮಂಗಳಂ, ಮಂಗಳ ದೇವಿಗೆ ಮಂಗಳಂ, ಮಂಜುನಾಥಗೆ ಮಂಗಳಂ, ಶ್ರೀನಿವಾಸಗೆ ಮಂಗಳವೇ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಭದ್ರಂ ಶುಭ ಮಂಗಳಂ. ಕರದೊಳ್ಳು ಪರಶು ಪಾಶಾಂಕುಶಧಾರಿಗೆ ಹರುಷ ದೀಪಸುಧರ ಪರಪಮಗೆ, ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ, ಗಜಮುಖದವಗೆ ಗಣಪಗೆ. ಯಕ್ಷ ತೆಲಿಕೆ.